ತುಳುನಾಡು ನುಂಡು ಮಲ್ದಿನ ಬೆರ್ಮೆರೆಗೆ ತರತಗ್ಗ ಒಂದು ಈ ಗ್ರಾಮನು ಕಾಪುನ ಮಾತ ದೈವದೇವರೆನ್ಲ ಮನಸಾರೆ ಸೊಗಿತೊಂದು ತುಳುನಾಡು ಕಾನ್ಕ್ಲೇವ್ ತುಳು ಜವನೆರೆ ಆಯನು 2025 ಈ ಲೇಸ್ಗೆ ಬತ್ತಿನ ಮಾತ ಬೆನ್ನೆರೆನ್ಲ ಮೋಕೆಡೆ ಎತ್ಕೊಳ್ಳೊಂದಿಲ್ಲ ಸುರುಕಾದ ಈ ಲೇಸಿನ ಉದೀಪನ ಮಲ್ಪನ ಪೊರ್ತುಡು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ದ ಜೋಕ್ಲೆಡ್ದು ಪುರಲ್ನಾದನ ನಡಪರೆಗೊಂಡು
ಪೊರ್ಲಗಂಟದ ಪುರಲ್ನಾಥನನ್ನು ಮಲ್ತು ತೋಜಪಾಯಿನ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜದ ಜೋಕ್ಲೆಗ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಇತ್ತೆ ನಮ್ಮೆದೊಡು ನಡಪರಗಿಪ್ಪುನ ಕಜ್ಜ ತುಳು ಅಪ್ಪೆಲ್ಲೆ ಮದಿಪುದಕಲ ಈ ಲೇಸಗಾತ್ರ ನಮಕ್ ತುಳುನಾಡದ ಬಗ್ಗೆ ಪೊಲಬನು ಕೊರ್ರೆ ಬೈದಿನ ವಿದ್ವಾಂಸರು ಡಾಕ್ಟರ್ ಸಾಯಿಗೀತಾ ಹೆಗ್ಡೆ, ಶ್ರೀಮತಿ ಶ್ವೇತಾ ಭರತ್ ಅಂಚನೆ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಮೊಗಲು ಮಿತ್ತ ಚಾವಡಿಗೆ ಬರಡು ಪಂಡದು ಭಿನ್ನಪ್ ಮಲ್ತೊಂದುಲ್ಲ. ತುಳು ಕಲ್ಚರಲ್ ರಿಸರ್ಚ್ ಫೌಂಡೇಶನ್ ನೆತ್ತ ಗುರ್ಕಾರ್ಲಾಯ್ನ ನಿಶ್ಚಿತ್ ರಾಮಕುಂಜ ಮೇರು ಮಾತಾ ಬೆನ್ನೆರಗ್ಲ ಬಚ್ಚಿರ ಬಜ್ಜೆ ಕೊರದು ಎದ್ಕು ನೋಡು ಪಂಡದು ಭಿನ್ನಾಯ್ತೊಂದುಲ್ಲ. ನಮ್ಮ ಉಪಾಧ್ಯಕ್ಷರಾಯನಂಚಿನ ಅಭಿಷೇಕ್ ಮೇರ್ ಶಾಲು ಪಾರದ ಮಾನಾದಿಗೆ ಮಲ್ಪಡು ಪಂಡದ ಭಿನ್ನಾಪ ಮಲ್ತೊಂದುಲ್ಲ. ತುಳು ಅಪ್ಪೆಲ್ಲೆ ಮದಿಪುದ ಕಲತ ಸುರುತ ವಿಚಾರ ಪರತೆರಿಕ್ ಸೇರಿನ ತುಳುವ ಬೀರರು ಅಂಚನೆ ನಮ್ಮ ತೆರಿಯೋಡಾಯಿನ ಅಪ್ಪೆಲ್ಲನ ಕತೆ. ಈ ವಿಚಾರದ ಬಗ್ಗೆ ನಂಗೆ ಪೊಲಬನು ಕೊರೆ ಬರೊಂದುಲ್ಲೇರು ಶ್ರೀಮತಿ ಶ್ವೇತಾ ಭರತ್, ಸಹ ಪ್ರಾಧ್ಯಾಪಕರು, ಭಾಷಾ ವಿಭಾಗ, ಡಾಕ್ಟರ್ NSAM ಕಾಲೇಜ್ ನಿಟ್ಟೆ. ವೇದಿಕೆಡ್ ಆಸೀನರಾಯಿನ ಎನ್ನ ಕೋ ಗೈಡ್ ಮೇಡಮ್ ಡಾಕ್ಟರ್ ಸಾಯಿ ಗೀತಾ ಬೊಕ್ಕ ಮೇಡಮ್ ಜಯಲಕ್ಷ್ಮಿ ಅಂಚನೆ ವೇದಿಕೆದ ಮುಂಭಾಗಡ್ ಆಸೀನರಾಯಿನ ಪ್ರತಿಯೊರಿಗೆಲ ಎನ್ನ ಮೋಕೆದ ಸುಲ್ಮೆಲ್ ಎನ್ನ ವಿಷಯ ಫಾರ್ಗಾಟನ್ ವಿಮೆನ್ ಆಫ್ ತುಳುನಾಡು ಪಂದ್ ಎನ್ನ PPT ಇಂಗ್ಲೀಷುಡುಂಡು ಕ್ಷಮೆ ಇಪ್ಪಡು ಪಾತೆರ್ಯಾನ ತುಳುಟು ಪಾತೆರ್ವೆ ನಮ್ಮ ಮದತಿನಂಚಿತಿನ ಕೆಲವು ಅಪ್ಪೆಲನ ಕತೆ ಈ ವಿಷಯದ ಆಯದ ತೊಂಡೆ ಪಂಡ ಒಂದತೆ ಎಂಡ್ಗೆ ಅನ್ಪನ್ಪೆ ಒಂದು ವಿಷಯ ದಾಯೆ ಇಂಚಿ ಈ ಟಾಪಿಕಿನ ಅನ್ ದಾಯೆ ಚೂಸ್ ಮಲ್ತೆ ಅಂದು ಎಟ್ ದ ಎಂಡ್ ಅನಿಡ ನಿಖಿಲಿಡ ಮಾತ ಪಂದ್ ನಿಖಿಲಿನ ಅಭಿಪ್ರಾಯನ್ಲ ಕೇನುವೆ ಶುರುಕಾದಿ ಅನ್ನ ಫಸ್ಟ್ ದ ಕ್ಯಾರೆಕ್ಟರನ್ನ ನಿಖಿಲಿಗೆ ಇಂಟ್ರೊಡ್ಯೂಸ್ ಮಲ್ಪುವೆ. ಬೊಳ್ಳಕ್ಕು ಬೈದಿತಿ ಪಂದ್ ಫಸ್ಟ್ ಕ್ಯಾರೆಕ್ಟರನ್ನ ಇತಿಹಾಸದ ಓವೇ ಒಂಜಿ ಪುಸ್ತಕಡ್ ದಾಖಲೆ ಆವಂದಿನ ಒಂಜಿ ಕ್ಯಾರೆಕ್ಟರ್, ಓವೇ ಶಾಸನಡ್ ದಾಖಲೆ ಆವಂಜಿನಂತಿನ ಒಂಜಿ ಕ್ಯಾರೆಕ್ಟರ್ ಬೊಲ್ಲಕು ಬೈದೇತಿ ಆಂಡ ಓವೇ ಪುಸ್ತಕದ ದಾಖಲೆ ಆಯ್ಜಂಡಲ ಆತೆ ರೋಚಕ ಒಂಜಿ ಒಂಜಿ ಏನೋ ಅಪ್ಪೆನ ಕತೆ ಒಂದು ಸತ್ಯ ಕತೆ ಒಂದು. ಈ ಸತ್ಯ ಕತೆಗೆ ದಾಖಲೆಲ್ಲ ಉಂಡು. ಆ ದಾಖಲೆನ ಯಾನೊಂದಿಟ್ಟು ಇನ್ನಿಕ್ಲಿಗೆ ತೊಜಪ ಒಂದುಲ್ಲೆ ಬೊಲ್ಲಕ್ ಬೈದೇತಿ ಪನ್ಪುನಾರು ಒಂಜಿ ಬಿಲ್ಲವ ಸಮಾಜಗ್ ಸೇರ್ದಿನಂಚಿತ್ತಿನ ಅಪ್ಪೆ ಮೇರ್ನ ಮುಲ್ಪ ವಾಮದ ಪದವುದ ಕೈತಾಲು ಕೌಡೋಡಿ ಗುತ್ತು ಪನ್ಪುನ ಗುತ್ತು ಇಲ್ಲದ ಪೊಣ್ಣು ಮಗಲು
ಈ ಕೌಡೋಡಿ ಗುತ್ತು ಬೊಕ್ಕ ಈ ವಾಮದ ಪದವು ಅಂಚನೆ ಸುಮಾರು ಒಂಜಿ ಕೈತಲ್ದ ಸ್ಥಳ ಪರಿಸರಗ್ ಆಳ್ವಿಕೆ ಮಲ್ತೊಂದಿತ್ತಿನ ಅರಸರು ಅಜಿಲ ಅರಸರು. ಈ ಮುಲ್ಪ ಅಜಿಲ ಅರಸರನ್ನ ಆಸ್ಥಾನಡೊಂಜಿ ಅಲಿಖಿತ ನಿಯಮ ಇತ್ತನ್ಗೆ ದಾದ ಪಂಡ ಅಜಿಲ ಅರಸರು ಓವೇ ಒಂಜಿ ಬಂಗಡು ಇತ್ತಂಡಲ್ಲ ಅಥವಾ ಓವೇ ಒಂಜಿ ಯುದ್ಧಗ್ ಪೋವರ ಇತ್ತಂಡಲ್ಲ ಗುತ್ತು ಮನೆತನದಕ್ಕಲು ಗುತ್ತು ಇಲ್ಲದಕ್ಕಲು ಎಸ್ಪೆಷಲಿ ಕೌಡೋಡಿ ಗುತ್ತುದಕ್ಕಲು ಸಹಾಯಗ್ ಬರೋಡು ಪನ್ಪುನಂಚಿತ್ತಿನ ಅವು ಯುದ್ಧಗ್ ಇಪ್ಪಡು ಅಥವಾ ಒವ್ವೇ ಬಂಗದ ಟೈಮ್ ಇಪ್ಪಡು ಸಹಾಯಗ್ ಬರೋಡು ಪನ್ಪುನಂಚಿತ್ತಿನ ಒಂಜಿ ಅಲಿಖಿತ ನಿಯಮ. ಒಂಜಿ ಸತಿ ದಾದಾಪುಂಡು ಅಜಿಲ ಅರಸರನ್ನ ಮಿತ್ತು ನಂದಾವರದ ಅರಸರು ಯುದ್ಧಗೂ ಬರ್ಪೇರು. ಕಾರಣ ಮಸ್ತ್ ಇಪ್ಪುಂಡು ಯುದ್ಧಗೂ ಬರ್ಪೇರು. ಈ ಯುದ್ಧಗೂ ಬಂದಾಗ ಒಂಜಿ ಸಂದೇಶನ ಕಡಪುಡುವೆರು ಅಜಿಲ ಅರಸರು ಕೌಡೋಡಿ ಗುತ್ತುದ ಇಲ್ಲದಕ್ಲೆಗ್ ದಾದ ಪಂಡ ಎಂಚಿತ್ತಿನ ಯುದ್ಧದ ಸಮಯಡು ಎಂಕ್ಲೆಗ್ ನಿಕಲ್ನ ಸಹಾಯ ಬೋಡು ಪನ್ಪುನಂಚಿತ್ತಿನ ಒಂಜಿ ಸಂದೇಶನ ಕಡಪುಡುವೆರು. ಆಂಡ ಈ ಸಮಯಡು ದಾದ ಆದಿಪ್ಪುಂಡು ಗುತ್ತುಡಿಪ್ಪುನಂಚಿತ್ತಿನ ಮಸ್ತ್ ಜನ ಸೈನಿಕನಕುಲು ಅಲ್ಪ ಮುಂದಾಳತ್ವ ದೆತ್ತೊನೊಡಾಯಿನಂಚಿತ್ತಿನ ಸೈನಿಕರು ಕಾಶಿ ಯಾತ್ರೆಗೆ ಪೋದಿಪ್ಪುವೆರು. ನಿಕ್ಲೆಗ್ ಮಾತ ಗೊತ್ತುಂಡು ಇತ್ತೆದಲಕ ಅಪಗ ಫ್ಲೈಟ್ ಜರ್ನಿ ಆವಡು, ಟ್ರೈನ್ ಜರ್ನಿ ಆವಡು, ಬಸ್ ಆವಡು ಓವೇ ಫೆಸಿಲಿಟಿ ಇಜ್ಜಿ. ಸೊ ಅಂಚಿತ್ತಿನ ಟೈಮಡು ಪೋದು ಬರ್ಪುನ ಒಂಜಿ ವಾರದ ಜರ್ನಿ ಅತ್ತವು ಐತನೇ ಆಯ್ನಂಚಿತ್ತಿನ ಸಮಯ ಅವಕಾಶ ಬೋಡು ಕಾಲ ಅವಕಾಶ ಬೋಡು ಅಂಚಾಕುಲು ಪೋತಿನಕುಲು ಬರ್ರೆ ಮಸ್ತ್ ಸಮಯ ದೆತ್ತೊನ್ವೆರು. ಇತ್ತೆ ಸಂದೇಶ ಬೈದುಂಡು ಅಜಿಲ ಅರಸರೆಡ್ದು ದಾದ ಪಂಡ ಕೌಡೋಡಿ ಗುತ್ತುದಕುಲು ಸಹಾಯಗು ಬರೋಡು ಯುದ್ಧಗೂ ಸಹಾಯಗು ಬರೋಡು ಪನ್ಪುನ ಸಂದೇಶ ಬೈದುಂಡು. ಏನ ಮಲ್ಪುನು ಕೌಡೋಡಿ ಗುತ್ತುದಕುಲು ಈ ಏನ ಯುದ್ಧಗ ಸಹಾಯ ಮಲ್ಪುನು ಒಂಜಿ ಕೆಲಸದ ಲೆಕ್ಕ ದೆತ್ತೊನೊಂದು ಇತ್ತಿಜರು. ಅವು ಅಕ್ಕಲ್ನ ಕರ್ತವ್ಯ ಅವು ಅಕ್ಕಲ್ ಮನಸ್ಸಡ್ದು ಮಲ್ತೊಂದಂಚಿತ್ತಿನ ಒಂಜಿ ಕೆಲಸ ಅದಿತ್ತುಂಡು. ಸೊ ಇತ್ತೆ ಮಕ್ಕಳನ್ನ ಮರ್ಯಾದೆದ ಪ್ರಶ್ನೆ ಅಂಚನೆ ಅಕ್ಲಿಗ್ ತಾಯಿನಾಡಿಗೆ ಹೆಗಲ ಕೈ ಜೋಡ್ಸಾವಡಾಯಿನ ಒಂಜಿ ಪರಿಸ್ಥಿತಿ. ಸೊ ಅಂಚಿತ್ತಿನ ಪರಿಸ್ಥಿತಿ ಡೈನ ಮಲ್ಪೇರು ಆ ಇಲ್ಲದ ಪೊಣ್ಣು ಮಗಲು ಬೊಲ್ಲಕ್ಕು ಬೈದೆತಿ. ಆ ಇಲ್ಲದ ಪೊಣ್ಣು ಮಗಲು ಒಂಜಿ ನಿಲುವುದೆ ತೊನ್ವೆರಿಗೆ ಯಾನು ಪೋಪೆ ಯಾನು ಯುದ್ಧೋಡು ಎಂಕಲ್ನ ಕೌಡೋಡಿ ಗುತ್ತುನು ಪ್ರತಿನಿಧಿಸುವೆ ಪನ್ಪುನಂಚಿತ್ತಿನ ಒಂಜಿ ನಿರ್ಧಾರನ ದೆತ್ತೊಂದು ಆರು ಮುಂದಾಳತ್ವನ ದೆತ್ತೊಂದು ಆರು ಪೋಪೆರಿಗೆ ಆರು ಕತ್ತಿನ ದೆತ್ತೊನ್ವೇರು ಆರ್ನ ಕುದುರೆ ನೇರ್ವೇರು ಪೋಪೆರಿಗೆ ನಂದಾವರ ಅರಸರ್ಲ ಬೊಕ್ಕ ಅಜಿಲ ಅರಸರ್ನ ಓಲು ಲಡಾಯಿ ಆವೊಂದಿಪ್ಪುಂಡು ಓಲು ಯುದ್ಧ ಆವೊಂದಿಪ್ಪುಂಡು ಅಡೆ ಪೋಪೆರಿಗೆ ಅಡೆ ಪೋಪುನ ದಾರಿ ಮಧ್ಯೋಡು ಲೆಕ್ಕೆಸಿರಿನ ಒಂಜಿ ಮಂದಿರದಲ್ಪ ಉಂತಾದು ಅವರಿಗೆ ಮನಸಾರೆ ಕೈ ಮುಗಿದು ಕೆನ್ವರಿಗೆ ನಟ್ಟೊನ್ವರಿಗೆ ಅಪ್ಪೆ ಎಂಕ್ ಒಂದು ಯುದ್ಧಡು ಜಯದೆತ್ತು ಕೊರೋಡು ಎನ್ನ ಕೌಡೋಡಿ ಗುತ್ತುದ ಮಾನ ಮರ್ಯಾದೆ ಪ್ರಶ್ನೆ ಅಂಚನೆ ಎನ್ನ ಪ್ರಾಣದ ಪ್ರಶ್ನೆ ಅತ್ತು ಎನ್ನ ಅರಸರ್ನ ಪ್ರಾಣದ ಪ್ರಶ್ನೆ ಎನ್ನ ಭೂಮಿದ ಪ್ರಶ್ನೆ ಅಂಚಾದೆಂಕಿರು ಗೆಲುವು ದೆಪ್ಪಾದು ಕೊರೋಡು ಒಂಜು ವೇಳೆ ಗೆಲುವು ದೆಪ್ಪಾದುಕೊಂಡ ಕಡೆ ಉಸಿರಿಪ್ಪುನ ಮುಟ್ಟ ನಿನ್ನನ್ನು ನಂಬುದು ನಿನ್ನ ಆರಾಧನೆ ಮಲ್ಪುವೆ ಪನ್ಪೇರ್ಗೆ ಅಂಚ ಪಂದು ಕುದುರೆ ಏರಿದು ಯುದ್ಧಗೂ ಪೋದು ಯುದ್ಧೋಡು ಒವ್ವೇ ಆಂಜೋಗು ಕಮ್ಮಿ ದಾಣ್ತದೆ ಹೋರಾಟ ಮಲ್ತದು ಯುದ್ಧೋಡು ಗೆಲುವು ದೆಪ್ಪಾದು ಅಜಿಲ ಅರಸರಿಗೆ ಗೆಲುವು ದೆಪ್ಪಾದು ಕೊರ್ಪೇರಿಗೆ ಅಜಿಲ ಅರಸರು ಮೇರ್ನ ವೀರಾವೇಶ ತೂದು ಮಂತ್ರ ಮುಗ್ಧ ಆದಿಪ್ಪೇರು ಪನ್ಪೇರು ಅಂಚ ಮಂತ್ರ ಮುಗ್ಧ ಆತಿನ ಅಜಿಲ ಅರಸರಿಕೇನ್ವರಿಗೆ ಅಪ್ಪೆನಿಕ್ ದಾದ ಬೋಡುಕೇನು ಈ ದಾದ ಕೇಂಡಲ ಯಾನ್ ಕೊರ್ಪೆ ಪಂದು ಮೇರು ಕೌಡೋಡಿ ಗುತ್ತುದಾರು ಅಂಚ ಬಾಯ್ ಬುಡ್ದೇನಡಲ ಕೇನ್ವೆರಾ ಮೇರು ಕೆನ್ಯ ಏನ ಎಂಕೊಂಜಿ ಇರೇತಾತ ಜಾಗ ಕೊರ್ಲೆ ಯಾನ್ ಎನ್ನ ಕುಟುಂಬದಕ್ಕೂ ಬೆನ್ನಿ ಮಲ್ತದು ತಿನ್ಪ ಅಂದು ಅಂಚ ಹೋರಾಟ ಮಲ್ತಿನ ಪೊಣ್ಣು ಮಗಲು ಕೇನು ಒಂಜಿ ಇರೇತಾತ ಜಾಗ ಅಜಿಲ ಅರಸರ್ನ ಮನಸೊಪ್ಪುಜಿ ಐಕ್ ಆರ್ನಾಗೆ ಬೆಳೆದಕ್ಕಲೆತ್ತದು ಕೊಂಬುನು ಲೆಪಡಾದು ಕೊಂಬು ಉತ್ಪಾದವರಿಗೆ ಈ ಕೊಂಬು ಉತ್ಪಾದನಾಗ ಈ ಕೊಂಬುದ ಶಬ್ದ ಒಡೆಮುಟ್ಟಕ್ಕೇನುಂಡ ಅಡೆಮುಟ್ಟದ ಜಾಗ ಬೊಲ್ಲಕ್ಕೆ ಬೈದೆತಿಗೆ ಬಂದು ಆತು ಜಾಗನ ಬೊಲ್ಲಕ್ಕೆ ಬೈದೆತಿಗೆ ಕೊರ್ಪೇರಿಗೆ ಬೊಲ್ಲಕ್ಕೆ ಬೈದೆತಿ ಅವೆಂದೆತ್ತೊಂದು ಇಲ್ಲಗೆ ಬರ್ಪೇರು ಅಂಚನೆ ಆರ್ನ ಬಗ್ಗೆ ಮಸ್ತ್
ಪಾತೆರ ಪಿದ್ದೈ ಪೂರ ಪೋಪುಂಡು ಆರ್ನ ಶ್ರಮದ ಬಗ್ಗೆ ಆರ್ನ ಹೋರಾಟದ ಬಗ್ಗೆ ಮಾತೆರೆಗ್ಲ ಗೊತ್ತಾಪುಂಡು. ಸೊ ಅಂಚಾದ ಇನಿ ಮುಟ್ಟಲ ಆರ್ನ ಕೆಲವು ವಸ್ತುಲನ್ನ ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ನೆಕ್ಸ್ಟ್ ಸ್ಲೈಡ್. ಕೆಲವು ವಸ್ತುಲನ್ನು ಅಕಲ್ನ ಮನೆತನದಕ್ಕೂ ನನ್ನೆಲ್ಲ ಪ್ರಿಸರ್ವ್ ಮಲ್ತೊಂದು ಬೈದೇರು. ಒಂದು ಆರ್ನ ತರೆ ಕೂಜಲು ಕೆಲವು ಆಧಾರ ಪನ್ಪುಂಡು ಒಂದು ಆರ್ನ ಉದುರಿ ಕೂಜಲು ಅಂದು, ಕೆಲವು ಆಧಾರ ಪನ್ಪುಂಡು ಒಂದು ಆರ್ನ ತರೆ ಕೂಜಲು ತರೆ ಕೂಜಲು ಅವಡು ಉದುರಿ ಆದಿಪ್ಪಡು ಅವು ಆರ್ನ ಪನ್ಪುನನೇ ಒಂಜಿ ಹೆಮ್ಮೆ. ನೆಕ್ಸ್ಟ್ ಸ್ಲೈಡ್. ಒಂದು ಆರು ಯೂಸ್ ಮಲ್ತಿನ ಕತ್ತಿ. ಈ ಕತ್ತಿನ ನನ್ನೆಲ್ಲ ಪ್ರಿಸರ್ವ್ ಮಲ್ದಿದ್ದೇರು ಮನೆತನದಕ್ಕೂ. ಈ ಕತ್ತಿನ ತೂನಾಗ ಒಂಜಂತೂ ಸ್ಪಷ್ಟ ಆಪುನುದಾದ ಪಂಡ ಈ ಪೊಣ್ಣು ಮಗಲು ಸಾಧಾರಣ ಪೊಣ್ಣು ಮಗಲು ಖಂಡಿತ ಆದಿಪ್ಪರೇಜ್ಜಿ ಒಂಜಿ ಮಹಾನ್ ಶಕ್ತಿಯೇ ಆದಿಪ್ಪು, ಸಿಂಹಿಣಿಯೇ ಆದಿಪ್ಪು ಅಂದು. ಎನ್ನ ನಿಖಲೆಡ ಮಾತ ಒಂಜಿ ಪ್ರಶ್ನೆ. ಎಂಕುಲು ವೀರನಾರಿ ಪನ್ಪುನ ಕಾನ್ಸೆಪ್ಟ್ ಬನ್ನಾಗ ಮಸ್ತ್ ಜನತ ಬಗ್ಗೆ ಪಾತಿರ್ವೆ. ಎನ್ನ ಪರ್ಸ್ನಲ್ ಫೇವ್ರೆಟ್ ಒಂಜಿ ಕ್ಯಾರೆಕ್ಟರ್ ಉಂಡು, ಒನಕೆ ಓಬವ್ವ ಕ್ಯಾರೆಕ್ಟರ್. ಅವು ರಿಯಲ್ ಕ್ಯಾರೆಕ್ಟರ್ ನಿಕ್ಲೆಗ್ ಮಾತ ಗೊತ್ತುಂಡು, ಅದ್ರ ಬಗ್ಗೆ ಮಸ್ತ್ ಹೆಮ್ಮೆ ಉಂಡು ಎಂಕ್. ಆಂಡ ಎನ್ನ ಕ್ವೆಶ್ಚನ್ ದಾದ ಪಂಡ ತುಳುವೆಡ ಬೊಲ್ಲಕ್ಕೂ ಬೈದೇತಿ ವೈಟ್ ಕಮ್ಮಿ ಉಳ್ಳೇರು. ಎಂಕುಲು ಒನಕೆ ಓಬವ್ವನ ಬಗ್ಗೆ ಪಾತೆರೋಡು ಅಂಚನೆ ಎಂಕುಲು ತುಳುವ ನಾಡು ತುಳು ನೆಲ್ಲಟ್ಟು ಬೊಲ್ಲಕ್ಕೂ ಬೈದೇತಿ ಬಗ್ಗೆ ದಾಯೆ ಪಾತರುಜ ದಾಯೆ ಜನಕ್ಕೆ ಗೊತ್ತಿಜ್ಜಿ ಇಲ್ಲಿ ಇಲ್ಲಡು ಜೋಕುಲೆಗೆ ಆರ್ನ ಬಗ್ಗೆ ಗೊತ್ತಿಜ್ಜಿ ಪನ್ಪುನ ಒಂಜಿ ಕಿನ್ಯ ಪ್ರಶ್ನೆ. ಸೊ ಆರ್ನ ಬಗ್ಗೆ ಗೊತ್ತಾವೋಡು, ಆರ್ನ ಬಗ್ಗೆ ಮಾತೆರ್ಲ ತೆರಿಯೋ ನೋಡು ಪನ್ಪುನ ಅಂಚಿತ್ತಿನ ಒಂಜಿ ಕಾರಣಗ್ ಅರೆನ ಯಾನ್ ಇನಿ ಫಸ್ಟ್ ಪ್ರೆಸೆಂಟೇಷನ್ ನಿಕಲ್ನ ಎದುರುದಿ ಒಂದುಲ್ಲೆ ಅರೆನ ಎಂಕುಲು ಮಾತ ಆರ್ನ ಬಗ್ಗೆ ಬರೆಯೋಡು ದಾಖಲೀಕರಣ ಆವೋಡು ಆರ್ನ ಬಗ್ಗೆ ಪನ್ಪುನ ಅಂಚಿತ್ತಿನ ಒಂಜಿ ಆಶೆ ಹಿಡ್ದು ಯಾನ್ ನೆಕ್ಸ್ಟ್ ಕ್ಯಾರೆಕ್ಟರ್ಗೆ ಪೋಂದುಲ್ಲೆ. ಎನ್ನ ಪರ್ಸ್ನಲ್ ಫೇವ್ರೆಟ್ ತುಳು ಲಿಟ್ರೇಚರ್ದ ಕ್ಯಾರೆಕ್ಟರ್ ಓವು ಒಂದು ನಿಕುಲು ಕೇಂಡ ಅವು ದೇಯಿ ಬೈದೇತಿ. ಸುಮಾರು ದೇಯಿ ಬೈದೇತಿನ ಕ್ಯಾರೆಕ್ಟರ್ ಬರ್ಪುಂಡು. ದಯಪಂಡ ದೇಯಿ ಪನ್ಪುನಂಚಿತ್ತನ ಒಂಜಿ ಪುದರ್ ಉಂಡತೆ ಅವು ಕಾಮನ್ ಪುದರ್ ಅಪಗ. ಅಂಚಾದ ಸುಮಾರು ದೇಯಿ ಕ್ಯಾರೆಕ್ಟರ್ಸ್ ಬರ್ಪುನಂಚಿತ್ತಿನ ಒಂದು ಯಾನ್ ದೇಯಿ ಬೈದೇತಿನ ಕ್ಯಾರೆಕ್ಟರ್ದ ಬಗ್ಗೆ ಪಾತನು ಏರ್ನ ಬಗ್ಗೆ ಪಂಡ ಕೋಟಿ ಚೆನ್ನೈರ್ನ ಅಪ್ಪೆನ ಕ್ಯಾರೆಕ್ಟರ್ ಉಂಡು. ಎಂಕ್ಲೆಗ್ ತುಳುನಾಡು ನಿಕ್ಲೆಗ್ ಮಾತ ಮೇರ ಅಂಚನೆ ಪರಿಚಯ, ಕೋಟಿ ಚೆನ್ನೈರ್ನ ಅಪ್ಪೆ ಪಂದೇ ಪರಿಚಯ. ಆಂಡ ನಿಕ್ಲೆಗ್ ಗೊತ್ತುಂಡ ಕೋಟಿ ಚೆನ್ನಯ್ಯ ಪುಟ್ಟುನ ದುಂಬೆ ಆರ್ನ ಪುದರ್ ಬರೀ ಪಡುಮಲ್ಲೆಡು ಮಾತ್ರ ಅತ್ತು ಸುತ್ತ ಮಸ್ತ್ ಊರುಡು ಆರ್ನ ಪುದರ್ ಫೇಮಸ್ ಆದಿತ್ತಿನ ಟೈಮ್ ಅವು ಕೋಟಿ ಚೆನ್ನಯ್ಯ ಬರ್ಪುನ ದುಂಬೆ. ಕೋಟಿ ಚೆನ್ನೈನ ಸ್ಟೋರಿಡ್ ಪಾಡ್ದ ನಡ ನಿಕ್ಲೆಗ್ ಒತ್ತಿಪ್ಪು ಬಲ್ಲಾಳರೆಗ್ ಮುಳ್ಳು ಕಂತದ ಅರೆಗ ಅವು ಮಸ್ತ್ ಕಾರಿಗೆ ಪ್ರಾಬ್ಲಮ್ ಆದಿಪ್ಪುನಾಗ ಒಲ್ಪ ಮರ್ದು ಮಲ್ಪುವೆರು, ಒಲ್ಪೊಡ್ದು ಮರ್ದು ಕಂಡ್ರೆ ಟ್ರೈ ಮಲ್ಪುವೆರು. ಆಸ್ಥಾನದ ವೈದ್ಯನಕುಲು ಟ್ರೀಟ್ ಮಲ್ಪುವೆರು. ಆಂಡ ಏತ್ ಮಲ್ತಿಂಡಲ್ಲ ಏನ ಮರ್ದು ಮಲ್ತಿಂಡಲ್ಲ ಒಲ್ತೊಲ್ತು ವೈದ್ಯನಕುಲು ಬತ್ತದ ಮರ್ದು ಮಲ್ತಿಂಡಲ್ಲ ಅವು ಕ್ಯೂರ್ ಆದಿಪ್ಪುಜಿ. ದೇಯಿ ಬೈದೇತಿ ಅಪಗ ನನ್ನೆಲ್ಲ ಕೋಟಿ ಚೆನ್ನೈರನ್ನು ಪೆದ್ದಿಜ್ಜೇರು. ಅಪಗನೆ ಏರ ಪಂಡರಿಗೆ ಇನ್ನು ಆಸ್ಥಾನಡೆ ಒಂಜಿ ಪೊಣ್ಣು ಮಗಲುಂಡು, ಆ ಪೊಣ್ಣು ಮಗಲೆಡ ದೈವಿಕ ಶಕ್ತಿ ಉಂಡು, ಆ ಪೊಣ್ಣು ಮಗಲೆಡ್ದು ಮರ್ದದೆತ್ತೊನೋ ಪನ್ನಾಗ ಆ ಪೊಣ್ಣು ಮಗಲೆಡ್ದು ಮರ್ದದೆತ್ತೊಂದು ಆರು ಗುಣಮುಖ ರಾಯರು ಪನ್ಪುನಚಿಂದ ಒಂಜಿ ಸತ್ಯ ಕತೆ. ಈ ದೇಯಿ ಬೈದತಿನ ಬಗ್ಗೆ ಪಾತೆರ್ನಾಗ ಒಂದು ವಿಷಯ ಕೆಲವರಿಗೆ ಗೊತ್ತಿಪ್ಪು. ಆಂಡ ನಿಕ್ಲೆಗ್ ನನ್ನೊಂಜಿ ವಿಷಯದ ತೆರಿಬಾಡುದಾದ ಪಂಡ ದೇಯಿ ಬೈದತಿ ಒಂಜಿ ದೇಯಿ ಬೈದತಿ ಅತ್ತು ಕೋಟಿ ಚೆನ್ನಯ್ಯ ಕತೆಟ್ ಬರ್ಪುನಕುಲು ರಡ್ಡು ದೇಯಿ ಬೈದತಿನ ಕುಲುಲ್ಲೇರು. ಒಂದು ವಿಷಯ ನಮಗೂ ಗೊತ್ತುಜಿ ಅವೇನ ತೆರೆಯೋ ನೋಡು ಪನ್ಪುನ ಎನ್ನ ಆಶಯ. ನೆಕ್ಸ್ಟ್ ಸ್ಲೈಡ್. ಅವು ತೆರೆಯೋಡಾಂಡ ಒಂಜಿ ಕಿನ್ಯ ನಿಖಲ್ನ ಎದುರು ಯಾನೊಂಜಿ ಎನಲೈಸ್ ಮಲ್ತದ ದೀತೆ ಕೆಲವರಿಗೆ ಅರ್ಥ ಅವು ಮಸ್ತ್ ಜನ ಜೋಕುಲೆ ಇಪ್ಪುನು ಮೂಲು. ಸೊ ನಿಕ್ಲೆಗೆ ಓದರದಲ್ಲ ಕಷ್ಟ ಆವಂದೊಂದು. ಸೊ ಒಂಜಿ ಕ್ಯಾರೆಕ್ಟರ್ ಅನಾಲಿಸಿಸ್ ಮಲ್ದೆ ಅವು ಎಂಚ ಸ್ಟಾರ್ಟ್ ಆಪುನು ರಡ್ಡು ದೇಯಿ ಬೈದಿನ ಎಂಚ ಬರ್ಪುನು ಈ ಸ್ಟೋರಿಡ್ ರಡ್ಡು ಉಲ್ಲೆರ ಇತ್ತಿನ ಎಂಚ ಪನ್ಪುನಂಚಿತ್ತಿನ ಒಂಜಿ ವಿಷಯ ಅನಲೈಸ್ ಮಲ್ಪೋಡಾಂಡ ಒಂದೊಂಜಿ ನಿಕ್ಲೆಗ್ ಚೂರು ತೋಣಡ ಆಪುಂಡು.
ದೇಯಿ ಬೈದ್ಯತಿ ರಡ್ಡು ದೇಯಿ ಬೈದ್ಯತಿನ ಕುಲ್ಲ ಆ್ಯಕ್ಚುಲಿ ಪುಟ್ಟುನು ದಾರು ಬೊಕ್ಕ ಪದ್ದು ಪನ್ಪುನ ದಂಪತಿಗೆ ಈ ದಾರು ಪುದರ್ಲ ಮಸ್ತ್ ಕಾಮನ್ ಪುದರ್ ಅಪಗ ನಿಕ್ಲೆಗ್ ದಾರು ಪನ್ಪುನ ಕ್ಯಾರೆಕ್ಟರ್ ಸಿರಿ ಕತೆಡ್ಲ ಬರ್ಪುಣು ಅದಕ್ಕೇಂದಿಪ್ಪರೆ ಯಾವು ಈ ದಾರುವೇ ದುಂಬು ಪೋದು ಜಾಲ ಕೊರತಿ ಆಪುನು ಗೊತ್ತಿಪ್ಪು ನಿಕ್ಲೆಗೆ ಸೊ ಆ ದಾರು ಪನ್ಪುನ ಕಾಮನ್ ಪುದರ್ ಆತಿನ ಅರ್ಥ ಆದ್ರ ಮುಲ್ಪಲ್ಲ ದೇಯಿ ಬೈದ್ಯತಿನ ಅಪ್ಪನ ಪುದರ್ ದಾರು ಪದ್ದು ಪನ್ಪುನ ಅರ್ನ ಅಮ್ಮೇರು ಮಕ್ಳಿಗೆ 3 ಜನ ಜೋಕುಲು ಸಾಯನ ಬೈದ್ಯ ದೇಯಿ ಬೈದ್ಯತಿ ಬೊಕೊಂಜಿ ಬಾಲೆಗ್ ಪುದರ್ದಿತ್ತಿಪ್ಪುಜೇರು ಮಸ್ತ್ ಪುಟ್ಟಿನ ಬಾಲೆನ ಪ್ರೆಗ್ನೆನ್ಸಿಡ್ ಡೆಲಿವರಿಡ್ ಪ್ರಾಬ್ಲಮ್ ಆದ ದಾರು ತೀರುವೇರು ಅಂಚಾದ ಪುದರದ ಸ್ಟಾರ್ಟಿಂಗ್ ದೀದಿಪ್ಪುಜೇರು ಸೊ ಸಾಯನ ಬೈದ್ಯ ದೇಯಿ ಬೈದ್ಯತಿ ಮೊಕುಲು ಮಲ್ಲಾಪುನು ದಾರುನ ಪಲಯೆ ಸಾಯನ ಬಿರ್ಮಣ ಬೈದ್ಯ ಪನ್ಪುನ ಅರ್ನ ಕೈತಾನೆ ಬಿರ್ಮಣ ಬೈದ್ಯ ಸಾಯನ ಬೈದ್ಯಗ್ಲ ದೇಯಿ ಬೈದ್ಯತೆಗ್ಲ ಮಾಮು ಬಿರ್ಮಣ ಬೈದ್ಯೆ ಮಲ್ಲ ಬೈದ್ಯ ಆದಿತ್ತಿನಾರು ಆರ್ಲ ಮರ್ದು ಕೊರೊಂದಿತ್ತಿನಾರೆಗೆ ಸೊ ಅಂಚಾದ ಸಾಯನ ಬೈದ್ಯಗ್ಲ ದೇಯಿ ಬೈದ್ಯತೆಗ್ಲ ಆರು ಮರ್ದು ಕೊರ್ಪುನ ಕಲ್ಪಾದಿತ್ತೇರು ಸೊ ಸುರುತ ದೇಯಿ ಬೈದ್ಯತಿಲ ಮರ್ದು ಕೊರ್ಪುನ ಇಟ್ಟು ಮಸ್ತ್ ಹುಷಾರ್ದ ಕೈ ಪಂದು ದಾಖಲೆ ಪನ್ಪುಂಡು ಪಾಡ್ದನಲು ಪನ್ಪ ಈ ಸಾಯನ ಬೈದ್ಯ ದೇಯಿ ಬೈದ್ಯತಿ ಸುಮಾರು ಮಧ್ಯಪ್ರಾಯೋಡ್ ಇಪ್ಪುನಾಗ ಒಂಜಿ ದೇಯಿ ಬೈದ್ಯತಿ 9 ವರ್ಷ ಇಪ್ಪುನಾಗ ದಾರು ಮೂಜಿನೇ ಬಾಲಿನ ಪೆದ್ದುನು ಪೊಣ್ಣು ಬಾಲಿನ ಪೆದ್ದುನು ಪೆದ್ದು ಕಣ್ಣು ಮುಚ್ಚುವೇರಾರು ಅಪಗ ತೂವನ್ನು ಸಾಯನ ಬೈದ್ಯ ಬೊಕ್ಕ ದೇಯಿ ಬೈದ್ಯತಿನಿ ಮಗಲೇನು ಆ ಕಥೆಲ್ಲ ಬೇತೆ ಬೇತೆ ಇಂಟರ್ಪ್ರಿಟೇಷನ್ ಉಂಡು ಇತ್ತನಿಕ್ಲೆ ಗೊತ್ತುಂಡು ಒಂಜಿ ಕಥೆನ ಲಿಟ್ರೇಚರ್ದ ಕಥೆನ ದಾಖಲೆ ಆವಂದಿನ ಕಥೆನ ಬರೀ ಪಾರ್ದನದ ಮೂಲಕ ಓರಲ್ ಲಿಟ್ರೇಚರ್ ಮೂಲಕ ಪನೊಂದು ಪೋನಾಗ ಜನಕುಲು ಅಕಲ್ನಕಲ್ನ ಇಂಟರ್ಪ್ರಿಟೇಷನ್ ಕೊರ್ಪೇರು ಎನ್ನ ಪ್ರಕಾರ ಇಂಚ ಪಂದು ಇಂಟರ್ಪ್ರಿಟೇಷನ್ ಕೊರ್ಪೇರು ಅದೇ ಅಂಚ ಈ ದೇಯಿ ಬೈದ್ಯತಿನ ಸ್ಟೋರಿಗ್ಲ ಮಸ್ತ್ ಇಂಟರ್ಪ್ರಿಟೇಷನ್ ಕೊರ್ಪೇರು ಆರ ಪುಟ್ಟುದಾಯಿ ಬೊಕ್ಕ ಮೂಜನೆ ಬಾಲೆ ಪುಟ್ಟುದಾಯಿ ಬೊಕ್ಕ ದಾರು ತೀರ್ವೇರು ದೇಯಿ ಬೈದಿತ್ತೇನೆ ತೂವೊಂದಿತ್ತೇರು ಆಂಡ ಬಿರ್ಮಣ ಬೈದ್ಯ ಏನ ಮಲ್ಪೇರು ಅರೆನ ಬೇತೆ ಒಂಜಿ ದಂಪತಿಗ್ ಪೆಜನಾರ್ ದಂಪತಿಗ್ ಕೊರ್ಪೇರು ದಾಯಿ ಪಂಡ ಅಕ್ಲೆಗ್ ಜೋಕುಲಿಜ್ಜೆ ಇತ್ತು ಜಾಂಡು ಅಂದು ಒಂಜಿ ಕತೆ ಪಂಡ ನಾನೊಂಜಿ ಕತೆ ಏನ ಪನ್ಪುಂಡು ಪಂಡ ಪೆಜನಾರ್ ದಂಪತಿಲು ಜೋಕುಲಿಜ್ಜಿ ಪನ್ಪುನ ಕಾರಣಗ್ ದೇವರನ ಆಶೀರ್ವಾದಗೋಸ್ಕರ ಪ್ರತಿ ಕಾಂಡೆ ಒಂದಿಟ್ಟು ನದಿಟ್ಟು ಸ್ನಾನ ಮಲ್ಪರೆ ಪೋಂದಿತ್ತೇರು ಅಲ್ಪ ವಂದನೆ ಸೂರ್ಯದೇವರಿಗೆ ವಂದಿಸಾನಾಗ ಒಂಜಿ ತೆತ್ತಿ ತೇಲ್ದು ಬತ್ತಂಡು ಆ ತೆತ್ತಿನ ಇಲ್ಲಗ ಕೊನೆಯರು ದೇವರನ ಆಶೀರ್ವಾದ ಆದಿಪ್ಪು ಒಂದು ತೆತ್ತಿನ ಇಲ್ಲಗ ಕೊನೆಯರು ಇಲ್ಲಗ ಕೊನತಿನ ತೆತ್ತಿ ಮನದಾನಿ ಬಾಲೆ ಆದಿತ್ತಂಡು ಪೊಣ್ಣು ಬಾಲೆ ಆದಿತ್ತಂಡು ಪಂದು ಒಂಜಿ ಕತೆ ಒಂಜಿ ವರ್ಷನ್ ನಾನು ಒಂಜಿ ವರ್ಷನ್ ಪಂಡ ಬಿರ್ಮಣ ಬೈದ್ಯೆ ಆ ಬಾಲೆನ ಮೂಜಿನೇ ಬಾಲೆ ದಾರು ಇಜ್ಜಿ ತೂವನ್ರೆ 2 ಜನ ಜೋಕುಲ್ಲ ಎಲ್ಯ ದಂಪತಿನಕುಲು ಏನೋ ಪೆಜನಾರ್ ದಂಪತಿನಕುಲು ಮಸ್ತ್ ಸಿರಿವಂತೆರು ಈ ಬಾಲೆದ ಅಕ್ಲೆಗ್ ಬಾಲೆ ಬೋಡು ಈ ಬಾಲೆಗ ಅಪ್ಪೆ ಬೋಡು ಅಮ್ಮೆ ಬೋಡು ಬಾಲೆದ ಭವಿಷ್ಯ ಉಜ್ವಲ ಆದಿಪ್ಪು ಪನ್ಪುನ ಒಂಜಿ ಆಸೆಡ್ ಬಾಲೆನ ಆರು ಬುಟ್ಟಿಡು ಪಾಡ್ದು ನೀರಿಡು ಬುಡ್ಪುನು ಪೆಜನಾರ್ನ ಕೈಕ್ ತಿಕ್ಕಡು ಪಂದು ಅಂದು ಒಂಜಿ ಕತೆ ಪನ್ಪುನು ಓವೇ ಕತೆ ಆದಿಪ್ಪಡು ಮೂಜಿನೇ ಬಾಲೆ ಆ ಇಲ್ಲಡ್ದು ಪಿದೈ ಪೋಪುನಂತೂ ಸತ್ಯ ಸೆಕೆಂಡ್ನ ದೇಯಿ ಬೈದೈತಿ ಮದ್ಮೆ ಆದ 2-3 ಪೋಪೆರು ಆರು ಅವಳು ಒಂಜಿ ಪೊಣ್ಣು ಬಾಲೆಗ್ ಜನ್ಮ ಕೊರ್ದು 6 ಕಣ್ಣು ಮುಚ್ಚೋನ್ವೇರು ಅಪಗ ಡೆಲಿವರಿ ಆದ ತೀರುನಂಚಿತ್ತಿನ ಅಪ್ಪೆನಕಲ್ನ ಸಂಖ್ಯೆ ಮಸ್ತ್ ಜಾಸ್ತಿ ಇತ್ತೆ ಎಂಕಲ್ನ ಹೆಲ್ತ್ ಕೇರ್ ಸಿಸ್ಟಮ್ ಮಸ್ತ್ ಅಡ್ವಾನ್ಸ್ ಆತಂಡು ಬಟ್ ಆ ಟೈಮುಡು ಡೆಲಿವರಿ ಆದ ತೀರುನಂಚಿತ್ತಿನ ಅಪ್ಪೆನಕಲ್ನ ನಂಬರ್ಸ್ ಮಸ್ತ್ ಜಾಸ್ತಿ ಇತ್ತಂಡು ಅಂಚ ಅವಳು ದೇಯಿ ಬೈದಿ ತೀರುವೇರು ಆರೆಗೊಂಜಿ ಬಾಲೆ ಪುಟ್ಟುಂಡು ಆ ಬಾಲೆದ ಪುದರ್ನ ಅಜ್ಜಿನ ಪುದರೇ ದೀಪುನಕುಲು ಮಲ್ಲದಾರು ಅಜ್ಜಿ ಮಲ್ಲದಾರು ಬಾಲೆ ಕಿನ್ನಿದಾರು ಅಂದು ಈ ಕಿನ್ನಿದಾರುನ ಕತೆ ನಿಕುಲ್ ಮಾತಕ್ಕೆ ಏನ್ ದಿಪ್ಪರೆ ಯಾವು ಎಕ್ಕಸಕ್ಕ ಸಾಂಗುಡು ಪುರ ಬರ್ಪುನಂಚಿತ್ತಿನ ಒಂಜಿ ಕ್ಯಾರೆಕ್ಟರ್ ಆರು ಕೋಟಿ ಚೆನ್ನಯ್ಯನ ಸ್ವಂತ ಅಕ್ಕ ಅತ್ತ ಆರ್ನ ದುಂಬುದ ಬುಡದಿನ ಅಕ್ಕ ಆರ್ನ ಪಪ್ಪನ ದುಂಬುದ ಬುಡದಿನ ಅಕ್ಕ ಪನ್ಪುನಂಚಿತ್ತಿನ ಒಂಜಿ ಇಂಟರ್ಪ್ರಿಟೇಷನ್ ಸೊ ಆರು ತೀರಿ ಬುಕ್ಕ ಈ ಮೂಲೊಂಜಿ ಕಿನ್ಯ ಕತೆ ಆಪುಂಡು ಓಲು ಪೆಜನಾರ್ನ ಇಲ್ಲಡು ಏನ ಪಂಡ ಪೆಜನಾರ್ನ ಇಲ್ಲಡು ದೇಯಿ ಮಸ್ತ್ ಪೊರ್ಲುಡು ಬುಳೆ ಮಲ್ಲಾಪೋಲು
ಅಲ್ ಬ್ರಾಹ್ಮಣ ಕುಟುಂಬಡು ಒಂಜಿ ನಿಯಮ ಇಪ್ಪುಂಡು ದಾದ ಪಂಡ ಪೊಣ್ಣು ಮದ್ಮೆ ದುಂಬೆ ಪಿದಯ ಅಂಡ ಅಲ್ಲೆನ್ನ ತ್ಯಾಗ ಮಲ್ಪೋಡು ಅಂಚ ದಕುಲು ಐನಾತೆ ಬೇಗ ಮದ್ಮೆ ಮಲ್ತೊಂದಿತ್ತೇರು ಈ ಬಾಲೆ ನನ್ನಲ್ಲ ಕಿನ್ಯ ಬಾಲೆ ಅಂಡ ಕಿನ್ಯ ವಯಸ್ಸಿಗೆ ಮಲ್ಲ ತೋಜೊಂದಿತ್ತೋಲಾಲು ಪನೊ ಒಂಜಿ ಪಾಡ್ದನಡು ಒಂಜಿ ಸಾಲಿಡ್ ಬರ್ಪುಂಡು ಪೂರ್ಣ ಚಂದ್ರ ಲೆಕ್ಕ ತೋಜೊಂದಿತ್ತೋಲಿಗೆ ಬೇಗ ಮಲ್ಲಾಪೋಲು ಪೊಂಜೋವಾಪಲು ಪೆಜನಾರ್ ದಂಪತಿಗೆ ಅಲ್ಲೆನ್ನು ತ್ಯಾಗ ಮಲ್ಪಂದೆ ವಿಧಿನೇ ಇಪ್ಪುಜಿ ಪೆಜನಾರ್ ದಂಪತಿ ಅಲ್ಲೆನ್ನು ತ್ಯಾಗ ಮಲ್ಪೇರು ಪಂಡ ಒಂಜಿ ಕಾಡುಗು ಕೊನೋದು ಬುಡ್ಪೇರು ಕಾಡುಗು ಕೊನೋದು ಬುಡ್ಪುನ ಒಲ್ಪ ಪಂಡ ಈ ಪಲಯೆ ಸಾಯನ ವೈದ್ಯ ಉಳ್ಳಿರತ್ತೆ ಈ ಪಲಯೆ ಸಾಯನ ವೈದ್ಯ ಕಳಿ ಮೂರೊಂದಿಪ್ಪುವರಿಗೆ ಕಳಿ ಮೂರ್ತೆ ಮಲ್ತೊಂದಿಪ್ಪುವೆರು ಕಳಿ ದೆಪ್ಪೊಂದಿಪ್ಪುನ ಟೈಮ್ಡು ತಿರ್ತ್ ಕೈತಲೆ ಓಲ ಬುಡ್ದು ಪೋತೇರು ಅಲ್ಲೆನು ಆಲು ಬುಲ್ಪುನ ಬಾಲೆ ಬುಲ್ಪುನ ಸೌಂಡ್ ಕೇನುಂಡು ಬುಲ್ಪುನಾಗ ಆ ಬಾಲೆನು ತೂನಾಗ ಆರ್ನ ಸೆಕೆಂಡ್ ತಂಗಡಿ ಉಳ್ಳಿರತ್ತೆ ದೇಯಿ ಬೈದೈತಿ ಏರು ತೀರಿಯರು ಕಿನ್ನಿದಾರಿಗೂ ಬರ್ತ್ ಕೊಟ್ಟು ಅರೆನ್ ಡೆಲಿವರಿ ಆದ ಏರು ತೀರಿಯರತ್ತೆ ಆರ್ನ ಮೋನನೇ ತೂಗ್ಲೆಕ್ಕ ಆಪುಂಡು ಅಂಚಾರು ಏನ ಮಲ್ಪೇರು ಆ ಬಾಲೆನ ಸಮಾಧಾನ ಮಲ್ತಿದ್ದು ಇಲ್ಲಾಗ್ಲೆ ತೊಂದ್ಬೋದು ಅಲೆಗ್ ಆ ಪೊಣ್ಣು ಬಾಲೆಗ್ ದೇಯಿ ಬೈದೆತಿ ಬಂದು ಕೂಡ ಮರುನಾಮಕರಣ ಮಲ್ಪೇರು ಅಂಚಾದ ಈ ಕೋಟಿ ಚೆನ್ನಯ್ಯ ಸ್ಟೋರಿಡ್ ರಡ್ಡ್ ದೇಯಿ ಬೈತಿಲು ಬರ್ಪ ಈ ರಡ್ನೇ ದೇಯಿ ಬೈದೆತಿನ ಮರುನಾಮಕರಣ ಮಲ್ತದ್ದು ಆರ್ನ ಸ್ವಂತ ಸೆಕೆಂಡ್ ಆರ್ನ ರಡ್ನೇ ತಂಗಡಿನೇ ವಾಪಸ್ ಬೈದೇರು ಪನ್ಪುನಂಚಿತ್ತಿನ ಒಂಜಿ ಮನಸ್ಸುಡು ಆತ ಎಡ್ಡೆ ಮಲ್ತದು ತೂವೊಂದು ಅರೆನ ಮದ್ಮೆ ಮಲ್ತು ಕೊರ್ಪುನು ದುಂಬುದ ದೇಯಿನ ಕಣ್ಣನೆಗೆ ಆರು ದುಂಬುದ ದೇಯಿನ ಕಣ್ಣನೆ ಮದ್ಮೆ ಆ ಒಂದೇ ಇಪ್ಪರಿಗೆ ದೇಯಿನ ನೆನಪುಡೆ ಅಂಚಾದ ಅರೆನ ಅರೆಗೆ ಮದ್ಮೆ ಮಲ್ತು ಕೊರ್ಪೇರು ಅರೆಗ ಮದ್ಮೆ ಮಲ್ತು ಕೊರಿ ಬೊಕ್ಕ ಪುಟ್ಟುನ ರಡ್ಡು ಜೋಕುಲು ಕೋಟಿ ಚೆನ್ನಯ್ಯ ಪನ್ಪುನಂಚಿತ್ತಿನ ಒಂಜಿ ಕತೆ ಒಂದೆಟ್ಟು ಏನ ಪಂಡ್ರೆ ಪೋಂದುಲ್ಲೆ ಅನ್ಪಂಡ ಈ ದೇಯಿ ಬೈದಿದ್ದ ಪ್ರೆಸೆಂಟೇಷನ್ ಮೂಲಕ ಏನ ಪಂಡ್ರೆ ಟ್ರೈ ಮಲ್ಪುನಿ ಅನ್ಪಂಡ ದೇಯಿ ಬೈದೇತಿಗೆ ಅರೆಗಾತಿನೇ ಸ್ಥಾನಮಾನ ತಿಕ್ಕೋಡು ಪಂದು ಕೋಟಿ ಚೆನ್ನಯ್ಯರ್ನ ಕತೆಟ್ ಆರು ಒಂಜಿ ಭಾಗ ಅತ್ ಬದಲಿಗೆ ಕೋಟಿ ಚೆನ್ನಯ್ಯರ್ನ ಕತೆಟ್ ಅಕಲ್ನಾತೆ ಇಂಪಾರ್ಟೆನ್ಸ್ ದೇಯಿ ಬೈದೇತಿಗ್ಲ ತಿಕ್ಕೋಡು ರಡ್ಡು ದೇಯಿ ಬೈದೇತಿಗ್ಲ ತಿಕ್ಕೋಡು ಪನ್ಪುನ ಚಿತ್ನ ಒಂಜಿ ಕಿನ್ಯ ಆಶಯ ವೈದ್ಯ ದಿನಾಚರಣೆ ಮಲ್ಪುವ ದೇಯಿ ಬೈದೇತಿ ನಮ್ಮ ಮರ್ದನಿಕ್ಲೆ ಗೊತ್ತಿಪ್ಪು ಗೆಜ್ಜೆಗಿರಿಡ್ ಅವು ಪ್ರೊಡ್ಯೂಸ್ ಆಪುಂಡು ಪ್ರೊಡ್ಯೂಸ್ ಆದ ಅವನ್ನ ಪ್ರಿಪರೇಷನ್ ಮಲ್ಪರೇನು ಮಸ್ತ್ ಒಂಜಿ ನಿಯಮ ಉಂಡು ಅವನ್ ಆ ನಿಯಮ ಪಾಲ್ಸಾದಕ್ಕಲು ಪ್ರಿಪರೇಷನ್ ಮಲ್ಪೇರು ಪೂರ ಕಡೆಕ್ ಅವನ್ ಕಡಪುಡ್ವೇರು ಖಾಲಿ ಮರ್ದದ ಬಾಟಲ್ ಡೇಂಕುಲು ದೇಯಿ ಬೈದೇತಿ ಪುದರ್ ತುಪ್ಪ ಅವು ಮಾತ್ರ ಅತ್ತು ಐತ್ ಜಾಸ್ತಿ ಅವ್ರನ್ನ ಬಗ್ಗೆ ಪಾತೆರೋಡು ಅವ್ರನ್ನ ಬಗ್ಗೆ ದಾಖಲೀಕರಣ ಆವೋಡು ವೈದ್ಯರ್ನ ಓಲೊಲ್ಲು ಕಾನ್ಸೆಪ್ಟ್ ಬರ್ಪುಂಡು ಅವಳು ದೇಯಿ ಬೈದಿತಿನ ಬಗ್ಗೆ ಪಾತೆರೋಡು ಪನ್ಪುನಂಚಿತ್ತಿನ ಒಂಜಿ ಕಿನ್ಯ ಆಶಯ ನೆಕ್ಸ್ಟ್ ಒಂದು ಆರು ಮಲ್ಲಾತಿನ ಪೆಜನಾರ್ ದಂಪತಿನ ಇಲ್ಲ ಒಂದಿತ್ತೆ ನವೀಕರಣಗೊಂಡು ಆತಿನಂಚಿತ್ತಿನ ಇಲ್ಲ ಆಂಡ್ ಐತೆ ಕೂಡ ವಂಚನೆ ಆತನು ದುಂಬುದನ ಪರಿಸ್ಥಿತಿಗೆ ಪೋತುಂಡು ಬುಡ್ದು ಪೋತೇರು ನವೀಕರಣ ಆತಿನಂಚಿತ್ತಿನ ಆಂಡ್ ಈ ಜಾಗಡೆ ಆರು ಮಲ್ಲಾತಿನಿ ದೇಯಿ ಬೈದತಿ ಮಲ್ಲಾತಿನಿ ಪನ್ಪುನಂಚಿತ್ತಿನ ನೆಕ್ಸ್ಟ್ ಪೂವೆ ತೋಟ ಆಯ್ತ ಪುದರ್ ಪೂವೆ ತೋಟ ಒಂದು ಗೆಜ್ಜೆಗಿರಿಡ್ ಅರೆಗ ಆರಾಧನೆ ಆಪುಂಡು ಅರೆಗೊಂಜಿ ಮಂದಿರ ಕಟ್ಟಿದೇರು ಅಲ್ಪ ಆರ್ನ ಆರಾಧನೆ ನಡೆಯುಂಡು ನೆಕ್ಸ್ಟ್ ಒಂದು ಆರ್ನ ಸಮಾಧಿ ನೆಕ್ಸ್ಟ್ ಈ ಒಂಜಿ ಕಿನ್ಯ ಆಶೆಯೋಡು ಆರ್ನ ಬಗ್ಗೆ ಮಸ್ತ್ ಗೊತ್ತಾವಡು ತೆರಿಯೋಡು ಮಾತೆಲ್ಲ ಪಾತೆರೋಡು ಪನ್ಪುನ ಒಂಜಿ ಕಿನ್ಯ ಆಶೆಯಡ್ದು ಯಾನ ನೆಕ್ಸ್ಟ್ ಕ್ಯಾರೆಕ್ಟರ್ಗೆ ಪೋಂದುಲ್ಲ ನೆಕ್ಸ್ಟ್ ಕ್ಯಾರೆಕ್ಟರ್ದ ಪುದರ್ ಒಂದುಲ ರಿಯಲ್ ಕ್ಯಾರೆಕ್ಟರ್ ಅಗ್ನಿ ಕೊರತಿ ಅಂದು ಕೇಂದರ ಮಸ್ತ್ ಜನ ಕೇಂದಿಪ್ಪರೆ ಯಾವು ಅಗ್ನಿ ಕೊರತಿ ಆ್ಯಂಡ್ ಆರ್ನ ಕತೆ ಗೊತ್ತುಂಡ ನಿಕ್ಲೆಗ್ ಅಗ್ನಿ ಕೊರತಿ ಅಂದ ದಾಯ ಪುದರ್ ಬತ್ತುಂಡ ಪಂದ ನಿಕ್ಲೆಗ್ ಗೊತ್ತುಂಡ ಓಕೆ ಸಿ ಬರ್ಪೆ ಕತೆಗೆ ಬರ್ಪೆ ನೆಕ್ಸ್ಟ್ ಪೂಲ ಪೊಂಜೋವು ಬೊಕ್ಕ ಗಾಲಿಭದ್ರ ಮೆರೆಗ್ ಪುಟ್ಟಿದಿನಂಚಿತ್ತಿನ ಬಾಲೆ ಪೊಣ್ಣು ಬಾಲೆ ಪುದರ್ ಸತ್ಯಭರಿ ಅಂದು ಈ ಪೊಣ್ಣನಲ್ಲ ಈ ಪೊಣ್ಣು ಅಪ್ಪೆನಲ್ಲ ಕತೆ ಒಂಚೂರು ಹೋಲಿಕೆ ಉಂಡು ನಮ್ಮನ್ನ ದೇಯಿ ಬೈದೇತಿ ಕತೆಗೆ ಒಂದೇಟ ದಾದ ಆಪುಂಡು ಪಂಡ ಈ ಬಾಲೆ 13-14 ವರ್ಷ ಇಪ್ಪುನ ಪ್ರಾಯಡು
13-14 ಅಂದಾಜು ಆ ಪ್ರಾಯಗಟ್ಟೋಡು ಪಿದಯಾಪೋಲು ಫಸ್ಟ್ ಟೈಮ್ ಪಿದಯಾನಗ ಏನಾಪುಂಡು ಅಲೆಗ್ ಪ್ಯೂರಿಫಿಕೇಶನ್ ಆವೋಡು ಐನ ದಿನದ ಬೊಕ್ಕ ಪ್ಯೂರಿಫಿಕೇಶನ್ ಸೆರೆಮನಿ ನಡಪುಂಡು. ಪ್ಯೂರಿಫಿಕೇಶನ್ ಮಲ್ಪರೆ ಅಲ್ಲೆನ ಪವಿತ್ರ ಸ್ನಾನ ಮಲ್ಪಾವಡು, ಪವಿತ್ರ ನೀರಿಡು ಸ್ನಾನ ಮೀಪಾವಡು. ಮೀಪಾವರೆ ಮಡಿವಾಲ ಪೊಂಜೋವನಕ್ಲೇನು ಕೈತಾಲ್ದ ಮಡಿವಾಲ ಪೊಂಜೋವನಕ್ಲೇನು ಲೆಪ್ವೇರು ಮೀಪಾವೆರು ಬಾಲೆನು ಪೊರ್ಲುಡು ಮೀಪಾದು ಸೀರೆ ತುತ್ತಾದು ಕೈಟೊಂಜಿ ಗೆಜ್ಜೆ ಕತ್ತಿ ಕೊರ್ದು ಅರೆನ ದೇವಸ್ಥಾನಕ್ಕೆ ಪೋದು ಬಲ ಅಪ್ಪೆ ದೇವರನ ಆಶೀರ್ವಾದ ತೊಂದು ಬಲ ಅಂದು ಕಡಪುಡುವರಿಗೆ ಪೊಣ್ಣು ಬಾಲೆ ಪೋಪುಂಡು ದೇವರನ ಆಶೀರ್ವಾದ ತೊಂದು ಬರ್ಪೆ ಅಂದು ಪೋವುನಾಗ 2 ಜನ ಅರ್ಚಕನಕಲು ಮೋಲು ಬರ್ಪುನ ತೂದು ಪೊಣ್ಣು ಬಾಲೆ ಬರ್ಪುನ ತೂದು ಬಾಕಿಲು ಬಂದ್ ಮಲ್ಪುವರಿಗೆ ನಿಖಲ್ ಆರ್ನ ಸೈಕಾಲಜಿ ಏನಿಲ್ಲೇ ಆ ಪೊಣ್ಣನ ಸೈಕಾಲಜಿ ಆರ್ನ ಒಂದು ಸೈಕಾಲಜಿಕಲ್ ಸ್ಟೇಟಸ್ ಎಂಚ ಇಪ್ಪು ಬಂದೇನಿಲ್ಲೇ ಇತ್ತಾತೆ ಪಿದಯಾತುಲು ಮಸ್ತ್ ಹಾರ್ಮೋನ್ ಚೇಂಜಸ್ ಉಂಡು ಬಾಲೆಡ ಮಸ್ತ್ ಕನ್ಫ್ಯೂಷನ್ ಉಂಡು ಉಂದುದಾದ ಪನ್ಪುನ ಚಿತ್ತಿನ ಕನ್ಫ್ಯೂಷನ್ ಇಪ್ಪು ಈ ನಡುಟು ಆ ಕನ್ಫ್ಯೂಷನ್ ಅಲ್ಲಿನ ಪ್ಯೂರಿಫೈ ಮಲ್ದೇರು ಅಲ್ಲಿನ ದೇವಸ್ಥಾನ ಕಡೆ ಬಿಡ್ದೇರು ದೇವಸ್ಥಾನಕ್ಕೆ ಪೋನಾಗ ಬಾಕಿಲ್ ಪಾಡ್ವೇರು ಅಲ್ಲಿಗೆ ಮಸ್ತ್ ಇನ್ಸಲ್ಟ್ ಆವು ಬೇನೆ ಆವು ಹರ್ಟ್ ಆವು ನಿಕ್ಲಿಗೆ ಪೂರ ಅರ್ಥ ಆವತ್ತೆ. ಸೊ ಒಂದೇ ಬೇನೆಡ ಪುಂಡು ಬಾಲೆ ಏನ ಮಲ್ಪುಂಡು ಇಲ್ಲಗ ವಾಪಸ್ ಬರ್ರೆ ಮನಸ್ಸಾಪುಜಿ ದೇವರನ ದರ್ಶನ ಆತಿಜ್ಜಿ ಅಂಚ ದೇವಸ್ಥಾನದ ಸುತ್ತ ಬರ್ಪೇರು ದೇವಸ್ಥಾನದ ಸುತ್ತ ನಡತೊಂದಿಪ್ಪೇರು ಉಲ ಎತ್ತು ಪಿದೈ ದೇವಸ್ಥಾನದ ಪಿದೈ ಸುತ್ತ ನಡಪುನು ಸುತ್ತ ಬರ್ಪುನು ಅರ್ಚಕನ ಕಲೆಗೆ ದಾದನ ಡೌಟು ದಾಯಿ ಇಂಚ ಮೊಲು ಸುತ್ತ ಬರೋನುಲ್ಲೊಲು ಪಂದು ರಡ್ಡು ಅರ್ಚಕನಕಲು ಪಿದ ಹಿಡ್ದು ಬೀಗ ಪಾಡ್ದು ಚಿಲ್ಕ ಪಾಡ್ದು ಅಕಲ್ಲ ದೇವಸ್ಥಾನದ ಸುತ್ತ ಬರ್ಪೇರು ಮೋಲು ಎದುರು ಪೋಪುನು ರಡ್ಡು ಅರ್ಚಕನಕಲು ಪಿರಾವುಡು ಬರ್ಪುನು ಬಾಲೆಗ್ ಪೊಡಿಗೆ ಆದಿಪ್ಪು ಟೆನ್ಷನ್ ಆದಿಪ್ಪು ಅಲ್ಲ ಮನಸ್ಸು ಎಂಚಿನೆಂಚಿನ ನಡೆತೊಂದಿಪ್ಪು ದುಃಖ ಒಂಜಿ ಕಡೆ ಇಂಚ ಮಲ್ತೆರತ ಪಂದು ಎಂಚಿನೆಂಚಿನ ಮನಸ್ಸು ನಡೆತೊಂದಿಪ್ಪು ಈ ಮಧ್ಯ ಆ ಬಾಲೆ ಏನ ಮಲ್ಪುಂಡು ಇಂಚನೆ ರೌಂಡ್ ಬನೊಂದಿಪ್ಪುನಾಗ ದೇವಸ್ಥಾನದ ಚಾವುಡಿಡು ಒಂಜಿ ಅಗ್ನಿ ಕುಂಡ ಇಪ್ಪುಣ್ಗೆ ಉರಿಯೊಂದಿತ್ತನಿಗೆ ಆ ಕುಂಡಗು ತನ್ನ ದೇಹನ ಸಮರ್ಪಣೆ ಮಲ್ಪುಳು ಐಕ್ ಬೂರ್ದು ಆರು ಜೀವ ಬುಡ್ತಿನಾರು ಬೊಕ್ಕ ದೈವ ಅದು ಪೂಜೆ ಆರೆಗ್ ದೈವತ್ವ ತಿಕ್ಕಂಡು ಪನ್ಪುನಂಚಿತ್ತಿನ ಒಂಜಿ ಕತೆ ಒಂದೆಟ್ಟು ಎಂಕುಲು ಸುಮಾರು ರೀತಿಡು ಈ ಕಥೆನ ಎಂಕುಲು ಇಂಟರ್ಪ್ರಿಟೇಷನ್ ಮಲ್ಪೋಲಿ ಒಂಜಿ ಸಾಮಾಜಿಕ ಹಿನ್ನೆಲೆ ಎಂಚ ಇತ್ತಂಡು ಗೊತ್ತಾಪುಂಡು ನನ್ನೊಂಜಿ ಪೊಣ್ಣು ಐಕ ತುತ್ತಾದಿತ್ತೋಲ್ಲ ಹಿಡ್ದು ಪಿದೈ ಬರ್ರೆ ಟ್ರೈ ಮಲ್ತೋಲ್ಲ ಅವೇನು ಇಂಟರ್ಪ್ರಿಟೇಷನ್ ಮಲ್ಪೋಲಿ. ಸೊ ಆ ಸಮಾಜದ ಬಗ್ಗೆ ಮಸ್ತ್ ಡೀಟೇಲ್ ಆದ ಸ್ಟಡಿ ಮಲ್ಪರೆ ಈ ಒಂಜಿ ಕತೆ ಎಂಕ್ಲೆಗೆ ಸಹಾಯ ಮಲ್ಪುಂಡು. ನೆಕ್ಸ್ಟ್ ಪ್ಲೀಸ್. ಇತ್ತೆಲ್ಲ ಅಕ್ಲೇನ ಅಗ್ನಿ ಕೊರತಿನ ನಂಬುವೇರು ಆರ ಅಗ್ನಿ ಕೊರತೆ ಈ ವಿಷಯ ಈ ಒಂಜಿ ಇನ್ಸಿಡೆಂಟ್ ದಾತ್ರ ಆರ ಅಗ್ನಿ ಕುಂಡಗತಿ ಬೂರಿಯರು ಪನ್ಪುನ ಕಾರಣ ಅರೆನ ಅಗ್ನಿ ಕೊರತಿ ಅರ್ನ ಜನಾಂಗದ ಪುದರಾದಿಪ್ಪು. ಸೊ ಅಗ್ನಿ ಕೊರತಿ ಅಂದು ಅರೆಗ್ ಪುದರ್ ಬತ್ತಂಡು ಕನ್ಫ್ಯೂಸ್ ಅವರೇ ಬಲ್ಲಿ ಬೇತೆ ಕೊರತಿಲ್ಲ ಉಲ್ಲ ಇತ್ತೆ ಜಾಲ ಕೊರತಿ ಉಲ್ಲೇರು ಖಾಲಿ ಬರೀ ಕೊರತಿಯಿಂದ ಒಂಜಿ ದೈವ ಉಂಡು ಅವು ಬೇತೆ ಒಂಜೆ ಅತ್ತು ಬೇತೆ ಕತೆ ಉಂಡು ಯಾನು ಕನ್ಫ್ಯೂಸ್ ಆಪುನು ಬೊಡ್ಚಿ ಪನ್ಪುನ ಕಾರಣಗ ಖಾಲಿ ಅಗ್ನಿ ಕೊರತಿನ ಬಗ್ಗೆ ಪಾಡ್ದೆ ಮುಲ್ಪ. ಜಾಲ ಕೊರತಿ ದಾರು ತೀರಿ ಬೊಕ್ಕ ಸಿರಿ ಎಪಿಸೋಡು ಬರ್ಪುನ ದಾರು ತೀರಿ ಬೊಕ್ಕ ಆರು ಎಟೈನ್ ಆಪುನು ದೈವತ್ವ ಪಡೆದು ಅರೆಗೆ ಜಾಲ ಕೊರತಿ ಎಂದು ಪುದರ್ ಬರ್ಪುನು ಅನ್ಪುನಂಚಿತ್ತಿನ ಒಂಜಿ ಕತೆ. ನನ್ನೊಂಜಿ ಕೊರತಿ ಪಾರ್ವತಿನೇ ಅವತಾರ ಬರೀ ಪಾರ್ವತಿ ದೇವಿಯ ಅವತಾರ ಅಂದು ಪನ್ಪುನಂಚಿತ್ತಿನ ಒಂಜಿ ಕತೆ. ಮೇರು ಆ ರಡ್ಡು ಕ್ಯಾರೆಕ್ಟರ್ಗಳ ಓವೇ ಕಾರಣಗಳ ಓವೇ ಕತೆಗಳ ಕೈತಲ್ಲ ಬರ್ಪುಜರು ಪಂಡ ಮೇರ್ನ ಮೇರ್ನ ಸ್ಟೋರಿಯೇ ಬೇತೆ ಮೇರ್ನ ಸಾಮಾಜಿಕ ಹಿನ್ನೆಲೆಯೇ ಬೇತೆ. ಸೊ ಅಂಚತ್ತಿನ ಒಂಜಿ ಕತೆ ಅಗ್ನಿ ಕೊರತಿನ ಕತೆ. ನೆಕ್ಸ್ಟ್ ಕಾಸ್ಟ್ ಡಿಸ್ಕ್ರಿಮಿನೇಷನ್ ಅಂತೂ ಒಂದೆಟ್ಟು ಅವೇ ಮೇನ್ ಆಯ್ತಾ ಥೀಮ್ ಅವು ಕಾಸ್ಟ್ ಡಿಸ್ಕ್ರಿಮಿನೇಷನ್. ಓಕೆ ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್.
ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಒಂದು ನಿಮಿಷ, ಪ್ರೀವಿಯಸ್ ಪೋಲೆ ಜ್ವಾಲ ಕೊರತಿ ಅರೆನ ಅಗ್ನಿ ಕೊರತಿ ಮಾತ್ರ ಎತ್ತು ಜ್ವಾಲ ಕೊರತಿ ಅಂದಲ ಲೆಪ್ಪರು ಮುಳಿ ಹಿತ್ಲಡ್ ಕೆಲವು ಕಡೆ ಇತ್ತೆಗ್ಲ ಕೋಲ ವರ್ಷಗ್ಲ ನಡಪುಂಡು. ಸೊ ಅರೆನ್ ಜ್ವಾಲ ಕೊರತಿ ಅಂದಲ ಜಾಲ ಅತ್ತು ಜ್ವಾಲ ಕೊರತಿ ಅಂದಲ ಲೆಪ್ಪರು. ನೆಕ್ಸ್ಟ್ ಪ್ಲೀಸ್. ಮೇರ್ನ ಬಗ್ಗೆ ರೆಗಾಂಡಲ ಗೊತ್ತುಂಡೆ, ಮೇರನ ಬಗ್ಗೆ ಓಲಾಂಡಲ ತೂತರೆ ಕೇಂದರೆ ಮೇರೆ ಏರು ಪನ್ಪುನ ಅರಿವುಂಡೆ ಎರೆಗಾಂಡಲ. ಓಕೆ, ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ನೆಕ್ಸ್ಟ್ ಸ್ಲೈಡ್. ಮೇರ್ನ ಪುದರ್ ಉಮಾಬಾಯಿ ಕುಂದಾಪುರ್ ಬತ್ತಿನಿ ಮದ್ಮೆ ಬೊಕ್ಕ ಮದ್ಮೆ ದುಂಬು ರಾವ್ ಕೃಷ್ಣರಾವ್ ಅರ್ನ ಪಪ್ಪನ ಪುದರ್ ಕೃಷ್ಣರಾವ್ ಪನ್ಪುನಂಚಿತನಾರ ಕುಡ್ಲಡ್ ಅರ್ನ ಜನನ ಸುಮಾರು 9-10 ವರ್ಷದ ಪ್ರಾಯಗ್ ಆರ್ ಮದ್ಮೆ ಆದ ಪೋಪುನು ಕುಂದಾಪುರಗ್ ಆರ್ನ ಮಾಮು ಕಣ್ಣನೇ ಮಾತರ್ನ ಸರ್ನೇ ಮಕ್ಕಳು ಪಾಡೊಂದಿನಿ ರಾವತ್ ಕುಂದಾಪುರ ಅಂಚಾದ ಆರ್ಲ ಕುಂದಾಪುರನ ಅಡಾಪ್ಟ್ ಮಲ್ತೊಂಡರು. ಉಮಾಬಾಯಿ ಕುಂದಾಪುರ ಆಯರ್ ಆರ್ ಉಮಾಬಾಯಿ ರಾವ್ ಆದಿ ತಿನ್ನ ಉಮಾಬಾಯಿ ರಾವ್ ಆರ್ನ ಸರ್ನೇ ಮಾವುಡಿತ್ತಂಡು. ಒಂಜಿ ಏನೋ ಎಂಕ್ ನನ್ನೊಂಜಿ ಪರ್ಸ್ನಲ್ ಫೇವ್ರೆಟ್ ಕ್ಯಾರೆಕ್ಟರ್ ಹಿಸ್ಟ್ರಿಡ್ ಏರಂಡಲ ಕೇಂಡ ಅವು ಉಮಾಬಾಯಿ. ಆರ್ನ ಸ್ಯಾಕ್ರಿಫೈಸ್ ಆರ್ನ ಕಾಂಟ್ರಿಬ್ಯೂಷನ್ ಈ ಸೊಸೈಟಿಗೆ ಮಸ್ತ್ ಜಾಸ್ತಿ. ಆ್ಯಂಡ್ ಆ ಪ್ರಾಬ್ಲಮ್ ಏನ ಪಂಡ ಅರ್ನ ಬಗ್ಗೆ ಜನಕ್ಲೆಗೆ ಗೊತ್ತುಜ್ಜಿ, ನಮ್ಮನ್ನ ಊರ್ದಕ್ಲೆಗೆ ಗೊತ್ತುಜ್ಜಿ. ಒಂಜಿ ವಿಶೇಷ ಈ ಕ್ಯಾರೆಕ್ಟರ್ಡ್ ಒಂಜಿ ವಿಶೇಷದಾದ ಪಂಡ ಮೇರ್ನ ಬಗ್ಗೆ ಮಸ್ತ್ ದಾಖಲೆ ಉಂಡು. ದೇಯಿ ವೈದ್ಯತಿ ಬಗ್ಗೆ ದಾಖಲೆ ಇಜ್ಜಿ, ಬೊಳ್ಳಕ್ಕು ವೈದ್ಯತಿ ಬಗ್ಗೆ ದಾಖಲೆ ಇಜ್ಜಿ, ಅಗ್ನಿ ಕೊರತಿ ಬಗ್ಗೆ ದಾಖಲೆ ಇಜ್ಜಿ. ಆಂಡ ಮೇರ್ನ ಬಗ್ಗೆ ಏತಲಾ ದಾಖಲೆ ಉಲ್ಲ ಆಂಡಲ ನಮಕು ಗೊತ್ತಿಜ್ಜಿ ಪನ್ಪುನ ಒಂಜಿ ಬೇಜಾರು. ಉಮಾಬಾಯಿ ಕುಂದಾಪುರ್ ಮದ್ಮೆ ಆದ ಕುಂದಾಪುರದ ಕಣ್ಣನ ಇಲ್ಲ ಇತ್ತಂಡಲ್ಲ ಅಕಲ್ನ ವ್ಯವಹಾರ ಐತೀನಿ ಮಸ್ತ್ ಮಲ್ಲ ಬಿಸ್ನೆಸ್ ಫ್ಯಾಮಿಲಿದಾರಿಗೆ ಕಣ್ಣನ ಇಲ್ಲದಕ್ಕಲು ವ್ಯವಹಾರ ಐತೀನಿ ಹುಬ್ಬಳ್ಳಿ ಬೊಕ ಬಾಂಬೆ ಪ್ರೆಸಿಡೆನ್ಸಿ ಅಪಗದ ಅಂಚಾದ ಅವರು ಕಣ್ಣನೊಟ್ಟಿಗೂ ಬಾಂಬೆಗೆ ಪೋಪೇರು. ಬಾಂಬೆಗೆ ಪೋದು ಕಣ್ಣನ ಪುದರ್ ಸಂಜೀವ್ ರಾವ್ ಫಾದರ್ ಇನ್ ಲಾ ಮಾಮುನ ಪುದರ್ ಆನಂದ್ ರಾವ್ ಅಂದು ಅಕುಲ್ ಆರೇಪ ಮುಂಬೈಗೆ ಪೋಪೆರ ಅಲ್ಪ ಆನಂದ್ ರಾವ್ ಆರ್ನ ಮಾಮು ಅವರಿಗೆ ಮೆಟ್ರಿಕ್ಯುಲೇಷನ್ ಮಲ್ಪರೆ ಪಂಡ SSLC ಮಲ್ಪರೆ ಮಸ್ತ್ ಪ್ರೋತ್ಸಾಹ ಕೊಡ್ಪೇರೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಆರ್ನ ಸಪೋರ್ಟ್ ಹಿಡ್ದು ಉಮಾಬಾಯಿ ಮೆಟ್ರಿಕ್ಯುಲೇಷನ್ ಅಪಗ ಆರು 1892 ಆರ್ನ ಜನನ ಉಮಾಬಾಯಿನ 1892 ಪಂಡ 1915-16 ಟೈಮ್ಡ್ ಮೆಟ್ರಿಕ್ಯುಲೇಷನ್ ಮಲ್ದೇರ ಅಪಗ ಇತ್ತೆ SSLC ಮಲ್ಪುನನೇ ಒಂಜಿ ವಿಷಯದ ಲೆಕ್ಕ ತೋಜುಂಡು ಎಂಕ್ಲೆಗ್ ಅಪಗ ಆರೆ ಮೆಟ್ರಿಕ್ಯುಲೇಷನ್ ಮಲ್ದೇರು SSLC ಮಲ್ದೇರು. ಈ SSLC ಓದೊಂದಿತ್ತಿನ ಪೊಣ್ಣು ಬಾಲೆ ಫ್ರೀಡಮ್ ಫೈಟ್ಗೆ ಬತ್ತದು. ಫ್ರೀಡಮ್ ಫೈಟ್ಡ್ ಒಂಜಿ ಆರ್ನನೇ ಆತಿನಂಚಿತ್ತಿನ ಕಾಂಟ್ರಿಬ್ಯೂಷನ್ ಅನ್ನು ಕೊಡ್ದು ಲಾಸ್ಟ್ ಮುಟ್ಟಲ್ಲ ಆರ್ನ ಲಾಸ್ಟ್ ಉಸಿರು ಇಪ್ಪುನ ಮುಟ್ಟಲ್ಲ ಈ ನಾಡದ ಈ ನೆಲತ್ತ ಉದ್ಧಾರಕ್ಕಾದ ದುಡಿ ಕೆಲಸ ಮಲ್ತಿನಂಚಿತ್ತಿನ ಒಂಜಿ ಮಹಿಳೆ ನಮ್ಮನ ಉಮಾಬಾಯಿ ಕುಂದಾಪುರ್. 1919 ನಿಕ್ಲೆಗೆ ಮಾತ ಗೊತ್ತಿಪ್ಪು ಜಲಿಯನ್ ವಾಲಾ ಬಾಗ್ ಹತ್ಯಾಕಾಂಡ ಆಪುಂಡು. ನಿಕ್ಲೆಗೆ ಒಂದೇ ವಿಷಯ ಗೊತ್ತಿಪ್ಪು ಅದೇ ಜಲಿಯನ್ ವಾಲಾ ಬಾಗದ ಬಗ್ಗೆ ಕೇಂದರತ ನಿಕುಲ್ ಮಾತ. ಈ ಜಲಿಯನ್ ವಾಲಾ ಬಾಗ್ ಆಪುಂದಾಯೆ ಗೊತ್ತುಂಡೆ. ಜಲಿಯನ್ ವಾಲಾ ಬಾಗ್ ಆಪುನು ಒಂಜಿ ಆಕ್ಟ್ ಅನ್ನು ಒಪೋಸ್ ಮಲ್ಪರೆಗೋಸ್ಕರ ರೌಲತ್ ಆಕ್ಟ್ ಬಂದು ಒಂಜಿ ಆಕ್ಟ್. ಈ ಆಕ್ಟನ್ನು ಇಂಟ್ರೊಡ್ಯೂಸ್ ಮಲ್ಪುಂಡು ಬ್ರಿಟಿಷ್ ಗವರ್ಮೆಂಟ್ ಇಂಟ್ರೊಡ್ಯೂಸ್ ಮಲ್ತಿನ ಅಪ್ಪಾಗ ಐಟ್ ಏನ ಉಂಡು ಪಂಡ ಎನಿ ಟೈಮ್ ಎನಿ ಬ್ರಿಟಿಷ್ ಆಫೀಸರ್ ಕ್ಯಾನ್ ಕಮ್ ಆ್ಯಂಡ್ ಅರೆಸ್ಟ್ ಯು. ಏರ್ಲ ಓವೇ ಬ್ರಿಟಿಷ್ ಆಫೀಸರ್ ಬತ್ತಿದ್ದು ಏನಲ್ಲ ರೀಸನ್ ಕೊರಂದೆ ನಿಕ್ಲೆನ ಅರೆಸ್ಟ್ ಮಲ್ಪೊಲಿ. ಗುಂಪು ಸೇರಂಡ ಅರೆಸ್ಟ್ ಮಲ್ಪೊಲಿ. ಬ್ರಿಟಿಷರ್ನ ವಿರುದ್ಧ ಒಂಜಿ ವರ್ಡ್ ಪಾತೆರಂಡ ಅರೆಸ್ಟ್ ಮಲ್ಪೊಲಿ ಅಂಚಿತ್ತಿನ ಪ್ರತಿ ಒಂಜಿ ಸ್ಟೆಪ್ಪುನ ದೀಪುನ ಭಂಗ ಆವುಡು ಇಂಡಿಯನ್ಗೆ ಭಾರತೀಯ ನಕ್ಲೆಗೆ ಅಂಚಿತ್ತಿನ ಒಂಜಿ ಆ್ಯಕ್ಟ್ ಅವು ರೌಲತ್ ಆ್ಯಕ್ಟ್ ಅಂದು ಸೇರ್ರೆಜ್ಜಿ ಸಭೆ ಸಮಾರಂಭ ಮಲ್ಪರೆಜ್ಜಿ ತೆಲ್ಪರೆಜ್ಜಿ ಒಟ್ಟು ಗೂಡ್ರೆಜ್ಜಿ ಇಂಚಿತ್ತಿನ ಆ್ಯಕ್ಟ್ನ ಏಪ ಬ್ರಿಟಿಷ್ ಗೌರ್ಮೆಂಟ್ ಕಂತಂಡ ಜನಕ್ಲೆಗೆ ಕೋಪ ಬರ್ಪುಂಡು.
ಜನಕ್ಲಿಗೂ ಸ್ಟ್ರೈಕ್ ಮಲ್ಪುವ ಆ ಆ್ಯಕ್ಟೆಡ್ ಏನು ಉಂಡು ಐತ ವಿಪರೀತ ಪೋಪೇರು. ಈ ಪೊಣ್ಣು ಮೆಟ್ರಿಕ್ಯುಲೇಷನ್ ಮಲ್ತೊಂದಿಪ್ಪುನ ಪೊಣ್ಣು ಅರೆಗ್ಲ ಮಸ್ತ್ ಬೇಜಾರು ಹಾಕೊಂಡು ಈ ರೌಲತ್ ಆ್ಯಕ್ಟದ ಬಗ್ಗೆ ಒಂಥರ ಅಸಹ್ಯ ಫೀಲ್ ಹಾಕೊಂಡು ಆರ್ನ ಕಣ್ಣನೇ ಬೊಕ್ಕ ಮಾಮು ಮೂಜಿ ಜನಲ್ಲ ಆಯ್ತ ಎಗೇನ್ಸ್ಟ್ ಪಾತ್ರರೆ ಆಯ್ತ ಎಗೇನ್ಸ್ಟ್ ಪೋವರೆ ಡಿಸೈಡ್ ಮಲ್ಪೇರು. ಆ ಟೈಮ್ಡು ಜಲಿಯನ್ ವಾಲಾಬಾಗ್ ಇನ್ಸಿಡೆಂಟ್ ಹಾಕೊಂಡು 400 ಹಿಡ್ದು ಜಾಸ್ತಿ ಲೆಕ್ಕ ನನ್ನೆಲ್ಲ ಕರೆಕ್ಟ್ ಇಜ್ಜಿ 400 ಮಸ್ತ್ ಕಮ್ಮಿ ಪನ್ಪೇರು 400 ಹಿಡ್ದು ಜಾಸ್ತಿ ಜನಕ್ಲೇನ ಕೆರ್ಪೇರು ಜಲಿಯನ್ ವಾಲಾಬಾಗ್ ಪನ್ ಆ ಒಂಜಿ ಬಾಗಿಡು ಪಂಡ ಆ ಒಂಜಿ ಮೈದಾನಡ್ ಆ ಇನ್ಸಿಡೆಂಟ್ ಮೇರೆಗೆ ಮಸ್ತ್ ಹರ್ಟ್ ಹಾಕೊಂಡು ಸೊ ಅಂಚಾದ ಆರು ಫ್ರೀಡಮ್ ಫೈಟ್ಗೆ ಫುಲ್ ಫ್ಲೆಜ್ ಫ್ರೀಡಮ್ ಫೈಟರ್ ಆದ ಬರ್ಪೇರು ಫೀಲ್ಡ್ಗೆ ಬರ್ಪೇರು. ಫೀಲ್ಡ್ಗೆ ಬತ್ತಿನಾರು ಅರೆ ನನ್ನ ಒಂಜಿ ಇನ್ಸಿಡೆಂಟ್ ಹಾಕೊಂಡು ಅಲ್ಪನೆ ನೆಕ್ಸ್ಟ್ ಓಕೆ ನನ್ನ ಪ್ರೀವಿಯಸ್ ಸ್ಲೈಡ್ ಪ್ಲೀಸ್. ನನ್ನ ಒಂಜಿ ಇನ್ಸಿಡೆಂಟ್ ಹಾಪುನ ಅಲ್ಪ ತಿಲಕ್ ಬಾಲಗಂಗಾಧರ್ ತಿಲಕ್ ಕೇಂದಿಪ್ಪುವರ್ನಕ್ಕಲು ಬಾಲಗಂಗಾಧರ್ ತಿಲಕ್ ಏನಾಪುಂಡು ಪಂಡ ಆರೆಗೆ ಒಂತೆ ಪ್ರಾಬ್ಲಮ್ ಹೆಲ್ತ್ ಪ್ರಾಬ್ಲಮ್ ಆದ್ ಆರು ಮಸ್ತ್ ಕಂಟಿನ್ಯೂಸ್ ಟ್ರಾವೆಲ್ ಮಲ್ತೊಂದಿಪ್ಪುವೇರು. ಈ ರೌಲತ್ ಆ್ಯಕ್ಟೆಡ್ ಹತ್ರ ಅರ್ಧ ಆರ್ನ ಮಂಡೆ ಹಾಳಾದಿಪ್ಪುಂಡು ಮಸ್ತ್ ಟ್ರಾವೆಲ್ ಮಲ್ತೊಂದಿಪ್ಪುವೇರು. ಆರೆಗೆ ಒಂಚೂರು ಹೆಲ್ತ್ ಪ್ರಾಬ್ಲಮ್ ಆದ ಆರು ತೀರ್ವೇರು. ಆರು ತೀರ್ದಿನ ಟೈಮ್ಡು ಇತ್ತೆ ಅಂಡ ಏರಂಡಲ ಒಂಜಿ ಕಡೆ ತೀರ್ದೇರು ಪಂಡ ಅಡೆ ಬೋರ್ ಎಂಗ್ಲೆಗ್ ಫ್ಲೈಟ್ದ ಟ್ರೈನ್ದ ಕಾರ್ದ ಪೂರ ವ್ಯವಸ್ಥೆ ಉಂಡು. ಅಂಡ ಅಪ್ಪಗ 1919-20 ಟೈಮ್ಡು ಏತ್ ಕಷ್ಟ ಆದಿಪ್ಪು ಆಂಡಲ 10 ಜನ ಒಟ್ಟಾದಿತ್ತೇರಿಗೆ ಸರಿ ಸುಮಾರು 3 ಲಕ್ಷ 2 ಲಕ್ಷ ಕೌಂಟ್ಗೆ ತಿಕ್ಕದುಂಡು 3 ಲಕ್ಷ ಹಿಡ್ದು ಜಾಸ್ತಿ ಜನಕ್ಕೂ ಒಟ್ಟಾದ ಮಾತೆರ್ನ ಕಣ್ಣಡು ನೀರು ಮಾತೆರೆಗ್ ಬೇಜಾರ ತಿಲಕ್ ತೀರಿಯರು ಪನ್ ಬಾಲಗಂಗಾಧರ್ ತಿಲಕ್ ತೀರಿಯರು ಪನ್ಪು ನಂಚಿತ್ತಿನ ವಿಷಯ ಮಾತೆರೆಗ್ಲ ಏನ ಒಂಜಿ ಇಲ್ಲದ ಏರ ಒಂಜಿ ಜನ ತೀರ್ದೇರು ಪನ್ಪು ನಂಚಿತ್ತಿನ ವಿಷಯ ಉಂದೇನ ತೂದು ಉಮಾಬಾಯಿಗೆ ಮಸ್ತ್ ಫೀಲ್ ಆಪುಣ್ಗೆ ಯಾನ್ಲ ಇಂಚನೆ ಆವುಡು ಎನ್ನ ಜೀವನಲ ಮೇರ್ನ ಲೆಕ್ಕನೆ ದೇಶಕ್ಕೋಸ್ಕರ ಆವುಡು ಬಂದು ಫುಲ್ ಫ್ಲೆಜ್ ಫ್ರೀಡಮ್ ಫೈಟರ್ ಆದ ಫೀಲ್ಡ್ಗೆ ಜಪ್ಪುವೆರು. ಜೆತ್ತದ ಒಂತೆ ಸಮಯಡು ಆರ್ನ ಹಸ್ಬೆಂಡ್ ಆರ್ನ ನೆಕ್ಸ್ಟ್ ಸ್ಲೈಡ್ ಆರ್ನ ಹಸ್ಬೆಂಡ್ 31 ಏಜ್ ನಮ್ಮನ ಉಮಾಬಾಯಿಗೆ ಆರ್ನ ಹಸ್ಬೆಂಡ್ ಟ್ಯೂಬರ್ಕ್ಯುಲೋಸಿಸ್ ಪಂಡ TB ಆದ ತೀರ್ವೇರು. ಆರ್ಯನ್ ಒರಿಪಾವನ್ರ ಆಪುಜಿ TB ಆದ ತೀರ್ವೇರು. ಒಂದು 6 ತೀರ್ದಾಯಿ ಬೊಕ್ಕ ಆರ್ನ ಸ್ಪಿರಿಟ್ ಒಂತೆ ಕಮ್ಮಿ ಆಪುಂಡು ಡೌನ್ ಆಪುಂಡು ಆರು ವಾಪಸ್ ಊರಿಗೆ ಬರ್ಪೇರು. ಊರಿಗೆ ಬತ್ತಿದ್ಲ ಅವ್ರಿಗೆ ಇಪ್ಪರೆ ಆಪುಜಿ ಅಂಚ ಹುಬ್ಬಳ್ಳಿ ಇಡ್ಲ ಆಕಲ್ನ ವ್ಯವಹಾರ ಇಪ್ಪುಂಡು ಹುಬ್ಬಳ್ಳಿಗೆ ಹೋಪೇರು. ಅಲ್ಪ ಆರ್ ಫ್ರೀಡಮ್ ಫೈಟ್ಗೆ ತನ್ನನೇ ಆಯ್ನಂಚಿತ್ತಿನ ಸಹಕಾರ ಕಾಂಟ್ರಿಬ್ಯೂಷನ್ ಕೊಡ್ಪೇರು. ಆರ್ನ ಪುದರ್ ಏತ್ ಪೋದಿತ್ತಂಡು ಪಂಡ ಕೆಲವು ಸಂಘದ ಪುದರ್ ಪಾಡ್ದೆ ಮುಲ್ಪ ನಿಕ್ಲೆಗೆ ತಿಲಕ್ ಕನ್ಯಾ ಶಾಲೆ ಐತ ಹೆಡ್ ಆದ ಅಪಾಯಿಂಟ್ ಆಪೇರು. ಕರ್ನಾಟಕ ಪ್ರೆಸ್ನ ಮ್ಯಾನೇಜ್ ಮಲ್ಪೇರು. ಭಗಿನಿ ಸಮಾಜ್ ಫೌಂಡೆಡ್ ಭಗಿನಿ ಸಮಾಜ ಆರು ಬೇತೆಕಲ್ನೊಟ್ಟಿಗೆ ಸೇರಿದ ಭಗಿನಿ ಸಮಾಜನ ಫೌಂಡ್ ಮಲ್ಪೇರು. NGOs ಇಪ್ಪುಂಡು. ನೆಕ್ಸ್ಟ್ ಪ್ಲೀಸ್. ನೆಹರು ಜವಾಹರ್ಲಾಲ್ ನೆಹರು ಆರ್ನ ಒಂಜಿ ಪೊಂಜೋಕಲ್ನ ಉದ್ಧಾರಗೋಸ್ಕರ ಒಂಜಿ ಫಂಡ್ ಮಲ್ದಿಪ್ಪೇರಾರು. ಐತ ಈ ಕರ್ನಾಟಕದ ವಿಂಗ್ ಕರ್ನಾಟಕದ ಶಾಖೆಗೆ ಆರೈಕ್ ಚೀಫ್ ಆದ ಅಪಾಯಿಂಟ್ ಆಪೇರು. ನೆಹರು ಆರನೇ ಅಪಾಯಿಂಟ್ ಮಲ್ಪೋಡಂಡ ಆರ್ನ ಪುದರೇತ್ ಮಲ್ಲ ಇಪ್ಪೋಡು ಉಮಾಬಾಯಿ ಕುಂದಾಪುರ್ನ ಪುದರೇತ್ ಮಲ್ಲ ಇಪ್ಪೋಡು ಪಂದು ಆತೆ ಅತ್ತು ಗಾಂಧೀಜಿ ಕಸ್ತೂರ್ಬಾ ತೀರಿ ಬೊಕ್ಕ ಒಂಜಿ ಫಂಡ್ ರೇಸ್ ಮಲ್ಪೇರು. ಐತ ಥ್ರೂ ಪ್ರತಿ ಸ್ಟೇಟ್ಡ್ ವಿಮೆನ್ ಪಂಡ ಪೊಂಜೋಕಲ್ನ ಉದ್ಧಾರಗೋಸ್ಕರ ಆ ಫಂಡನ್ನು ಯೂಸ್ ಮಲ್ಪೇರು. ಆ ಒಂದಕ್ಕಿಲ್ಲ ಕರ್ನಾಟಕದ ಶಾಖೆಗೆ ಮೇರೆನ ಉಮಾಬಾಯಿನ ಅಪಾಯಿಂಟ್ ಮಲ್ಪೇರು ಚೀಫ್ ಆದ ಅಪಾಯಿಂಟ್ ಮಲ್ಪೇರು. ಪಂಡ ಯಾನ್ ಏನ ಪಂಡ್ರೆ ಪೋಂದುಲ್ಲೆ ಪಂಡ ಅಕುಲು ಅರೆನ ಅಪಾಯಿಂಟ್ ಮಲ್ಪೋಡು ಪಂದಾಂಡ ಆರ್ನ ಪುದರ್ ಆತು ಗೊತ್ತಿಪ್ಪೋಡು ಮಾತೆರೆಗ್ಲ ಆತು ಕಾಂಟ್ರಿಬ್ಯೂಷನ್ ಇಪ್ಪೋಡು ಮಾತೆರೆ ಆರ್ನ ಇಪ್ಪೋಡು ಫ್ರೀಡಮ್ ಫೈಟ್ಗೆ ಪನ್ಪುನ. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಆರೆನ ಅರೆಸ್ಟ್ ಮಲ್ಪೇರು ಹಿಂಚನೆ ಫೈಟ್ ಮಲ್ತು ಒಂಜಿ ಟೈಮ್ಡ್ ಉಮಾಬಾಯಿನ ಅರೆಸ್ಟ್ ಮಲ್ಪೇರು. 3 ತಿಂಗಳು ಆರು ಅರೆಸ್ಟ್ ಆದಿತ್ತದು ಪಿದಾಯ್ ಬನ್ನಾಗ ಆರ್ನ ಮಾಮ ತೀರ್ದು ಪೋದಿಪ್ಪೇರು. ಮಾಮ ಮಲ್ಲ ಸಪೋರ್ಟ್ ಅರೆಗೆ ಮಾಮಲ ತೀರ್ದು ಪೋದಿಪ್ಪೇರು. ಸೊ ಮಾಮ ತೀರ್ದು ಪೋದ ಐಬೊಕ್ಕ ಅರೆಗೆ ಬೇತೆ ಏನಲ್ಲ ಬೇತೆ ಫ್ಯಾಮಿಲಿ ಓವೇ ಕನೆಕ್ಷನ್ ಇಜ್ಜಿ ಬರೀ ದೇಶ ಸೇವೆ ಈತ ಮಾತ್ರ. ಅಂತೂ ಇಂತೂ 1947 ಎಂಕ್ಲಿಗೆ ಸ್ವಾತಂತ್ರ್ಯ ತಿಕ್ಕದಾಯ್ ಬುಕ್ಕ ಮಸ್ತ್
ಪ್ರಶಸ್ತಿ ಅವಕಾಶ ಡೆಸಿಗ್ನೇಷನ್ ಅರೆಗ್ ಒದಗದು ಬತ್ತುಂಡು ಆತೆ ಅತ್ತು ನಿಕ್ಲೆಗ್ ಮಾತ ಗೊತ್ತಿಪ್ಪು ಫ್ರೀಡಮ್ ಫೈಟರ್ಸ್ಗೆ ಅಪ್ಪಗ ಪೆನ್ಷನ್ ಕೊರೊಂದಿತ್ತೇರು ಪೆನ್ಷನ್ ಅಂದ್ ಪ್ರತಿ ಫ್ರೀಡಮ್ ಫೈಟರ್ಗೆ ಅಕಲ್ನ ಕಾಂಟ್ರಿಬ್ಯೂಷನ್ ಅನ್ನು ತೊಜಪಾದು ಗೌರ್ಮೆಂಟ್ ಪೆನ್ಷನ್ ಕೊರ್ಪುನ ಸ್ಕೀಮ್ ಪೆನ್ಷನ್ ಕೊರ್ಪುನ ಸ್ಕೀಮ್ಗಳ ಮೇರ್ನ ಪುದರ್ ಪಾಡ್ದಿತ್ತೇರಿಗೆ ಮೇರು ದೇಶ ಸೇವೆ ಮಲ್ತಿನ ಮಲ್ಪುನು ಪಂಡ ಅಪ್ಪೆ ಸೇವೆ ಮಲ್ಪುನು ಅಪ್ಪೆ ಸೇವೆ ಮಲ್ತಿನಕ್ ಪೆನ್ಷನ್ ದಾಯೆ ಪಂದ್ ಪೆನ್ಷನ್ ಅನ್ಲ ದೆತೊನಂದೆ ಓವೇ ಪ್ರಶಸ್ತಿನ ದೆತೊನಂದೆ ಓವೇ ಡೆಸಿಗ್ನೇಷನ್ ದೆತೊನಂದೆ ತನ್ನಾತೆಗೆ ಸ್ವಾತಂತ್ರ್ಯ ತಿಕ್ಕಿ ಬೊಕ್ಕ ಒಂಜಿ ಹಂಬಲ್ ಲೈಫ್ನ ಲೀಡ್ ಮಲ್ತೇರು ಪನ್ಪುನಂಚಿತಿನ ಕತೆ ಅವಳ ಸತ್ಯ ಕತೆ ದಾಖಲೆ ಆತಿನಂಚಿತಿನ ಕತೆ ಉಮಾಬಾಯಿ ಕುಂದಾಪುರ್ ಇತ್ತೆ ಎನ್ನ 4 ಕ್ಯಾರೆಕ್ಟರ್ಸ್ ಯಾನ್ ನಿಖಲ್ನ ಎದುರು ಪ್ರೆಸೆಂಟ್ ಮಲ್ದೆ ಇತ್ತೆ ನಿಖಲಿಗೆ ಅರ್ಥ ಆದಿಪ್ಪು ಯಾನ್ ಶುರೂಟು ಪಂಡೆ ಎನ್ನ ಓಪನಿಂಗ್ ಒಂದೇಟು ಲೈನ್ ಯಾನ್ ಪಂಡೆ ಯಾನ ದಾಯೆ ಈ ವಿಷಯ ದೆತ್ತೊನೊಂದುಲ್ಲೆ ಅವೇನ ಲಾಸ್ಟ್ಗೆ ಪನ್ಪೆ ಪಂದು ಇತ್ತೆ ನಿಕ್ಲೆಗೆ ಅರ್ಥ ಆದಿಪ್ಪು ಯಾನ್ ದಾಯೆ ಈ 4 ಜನನ್ನ ದೆತ್ತೊಂದೆ ಈ ವಿಷಯನ ದೆತ್ತೊಂದೆ ಪಂದು ನಮ್ಮನೆ ಪೊಣ್ಣು ಅಪ್ಪೆಲ್ ನಮ್ಮ ತೆರಿಯಂದೆ ಬೊಕ್ಕ ಏರು ಅರ್ಥ ಮಲ್ತು ನಮ್ಮ ಅರ್ಥ ಮಲ್ತೊನಂದೆ ನಮ್ಮ ಪಾತೆರಂದೆ ಬೊಕ್ಕ ಏರು ಪಾತೆರ್ನು ಪನ್ಪುನ ಏನು ಆಶಯ ಗೊತ್ತುಂಡೆ ನಿಕುಲು ಮಾತ ಮುಕುಲ್ನ ಬಗ್ಗೆ ಪಾತೆರುಡು 4 ಜನಕ್ಕೆ ತೆರಿಪಾವುಡು ಮಸ್ತ್ ಜನ ಜೋಕುಲುಲ್ಲರು ಮುಲ್ಪ ಅಕಲ್ನ ಬಗ್ಗೆ ಬರೆಲೆ ಅಕಲ್ನ ಬಗ್ಗೆ ಓದುಲೆ ನಮ್ಮ ತುಳುನಾಡದ ಅಪ್ಪೆನಕಲೆನ ನಮ್ಮ ಸೆಲೆಬ್ರೇಟ್ ಮಲ್ಪುಗ ಪನ್ಪುನ ಒಂಜಿ ಆಶಯ ಹಿಡ್ದು ಒಂಜಿ ಕಿನ್ಯ ಆಶಯ ಪತ್ತದು ಎನ್ನ ರೆಡ್ ಪಾತ್ರನೇ ಅನ್ ಮುಗಿಪಾವೆ ಥ್ಯಾಂಕ್ ಯು ತುಳುನಾಡದ ಅಪ್ಪೆಲನ ಬಗ್ಗೆ ಪೊಲಬನು ಕೊರ್ನ ಶ್ರೀಮತಿ ಶ್ವೇತಾ ಭರತ್ ಮೇರೆಗೆ ಮೋಕೆ ತೂಕೆದ ಸೊಲ್ಮೆ ಸಂದಾಯತ ಮಲ್ತೊಂದುಲ್ಲ ನಮ್ಮ ಮಾತಾ ಬಂದುಲು ತೆರಿಯೋಡನ ವಿಚಾರದಾದಂದು ಕೆಂಡ ಶ್ರೀಮತಿ ಶ್ವೇತಾ ಭರತ್ ಮೇರೆ ಮೂಲತಃ ತುಳುವೆರ್ ಅತ್ತನಾಡಲ ತುಳು ಭಾಷೆದ ಮಿತ್ ಅಪಾರವಾಯಿನ ಒಂಜಿ ಮೋಕೆನು ದಿವೊಂದು ಅಭಿಮಾನನು ದಿವೊಂದು ತುಳು ಸಂಸ್ಕೃತಿದ ಮಿತ್ ಒಂಜಾತ್ ಅಧ್ಯಯನವನ್ನು ಮಲ್ತದು ಇನಿ ಎಡ್ಡೆ ವಿಷಯನು ನಂಗೆ ತೆರಿಪಾದು ಕೊರಿಯರು ಅಂಚನೆ ತುಳು ವಿಚಾರಗಳನ್ನು ಕಲ್ತದೆ PhD ಪದವಿನ್ಲ ಪಡ್ತೊಂದಿರು ಅಂಚಾದ ನಮ್ಮ ಮಾತ ತುಳುವೆಲ್ಲ ಸೇರ್ದು ಒಂಜಿ ಜೋರಾಯಿನ ಕೈತಾಡಿದ ಮಾನಾದಿಗಿನಾರೆ ಕೊರುಡು ಇತ್ತೆ